ಹಾಯ್, welcome back. ನಮ್ಮ ಇಂಡಿ ಇರತ್ತೂರ್ದ ಕೆಸರದ ಉಪ್ಪು ಅಂಚು ಇದ ಯಾನ್ ಬೊಕ್ಕ ಒಂದು ನವೀನೆಲ್ಲೆ ಬಲೆ ನಮ್ಮ ಅಲ್ಪ ಕೆಸರದ ಉಪ್ಪು ರಾವನಂದು ಪೊತ್ತು ಒಂದು ಬರ್ಕ ಬಲೆ. ಪುಣ ಪುಟ್ಟ ನಮ್ಮನೆ ಇನ್ನಿತ ಅವರ ಬಲ್ಲಿ ಆಯ್ನಾತ್ ಬೇಗ ನಿಕಲ್ನ ಸಹಕಾರ ನಮಕ್ ಕೊರಡು ಪಂದ ನಿಕಲ್ನ ಸಂಘಟನೆ ಪರವಾಜಾನ್ ಇವತ್ತು ಪುರ್ತುಡು ನಿಕಲ್ನ ಭಿನ್ನಾಪತಿ ಒಂದಿಲ್ಲ. ಬಹುಶಃ ನನ್ನ ಸುಮಾರು ಗೊಬ್ಬುಲು ಬಾಕಿ ಉಂಡು, ಅವನ ಪೂರಾ ಗಮನ ಒಂದು ನಿಕಲ್ನ ಒಂಜಿ ಭಿನ್ನಾಪದ ಪುರ್ತುಡು ನಮ್ಮ ಈ ಪುರ್ತುಡು ಬಂತೊಂದಿಲ್ಲ. ಗರಡಿ ಫ್ರೆಂಡ್ಸ್ ಬೊಕ್ಕ ಏಕದಂತ ಫ್ರೆಂಡ್ಸ್ ಈ ಮೊಕ್ಲೆನ ಟಾಸ್ ಮುಗಿದ ಟಾಸ್ ಆತಂಡ. ಏಕದಂತ ಫ್ರೆಂಡ್ಸ್ ಈ ಮೊಕಲು ಸರ್ವಿಸ್ ಚೂಸ್ ಮಲ್ದೆರ್. ಈ ರಡ್ಡ್ ಟೀಮ್ ದಕ್ಲೆಡಲ ನಮ್ಮ ದಾದ ಕೇನೊಂದುಲ್ಲ ಪಂಡ, ನಿಕಲು ಕೋರ್ಟ್ದ ಕೈತಲ್ಲೇ ರೆಡಿ ಆದುಂತುಲೆ. ನಿಕ್ಲೆನ ಕುಡೋರ ಲೆಪ್ಪು ಲೆಕ್ಕ ಮಲ್ಕೊಡ್ಚಿ, ಕಾಪು ಲೆಕ್ಕ ಮಲ್ಕೊಡ್ಚಿ. ಟಾಸ್ ಮುಗಿದು ಪೋಯಿನಂಚಿನ ಟೀಮುಲು ಕೋರ್ಟ್ದ ಕೈತಲ್ ಪೋದು ರೆಡಿ ಆದುಂತುದು ಮ್ಯಾಚ್ ಬೇಗ ಬೇಗ ಮುಗಿಪರೆ ನಿಕಲು ಸಹಕಾರ ಕೊಡು. ಅಳಿಯೂರು ಫ್ರೆಂಡ್ಸ್ ದಕಲಿ ಇಜ್ಜರಣ್ಣ. ಅಳಿಯೂರು ಫ್ರೆಂಡ್ಸ್ ನಿಕಲ ಟೀಮ್ ನೋಂದಣಿ ಆತಂಡ್. ಎಕ್ಕಾರ್ ದಿಂಚ ಲೆಪ್ಪೊಂದುಲ್ಲ. ಕ್ಯಾಪ್ಟನ್ ಅನ್ನ ಟಾಸ್ ಕಾತೊಂದುಲ್ಲ ಎಂಕುಲು. ಅಳಿಯೂರು ಫ್ರೆಂಡ್ಸ್ ಇದರ ನಿಕಲ ಟೀಮ್ ಮೂಲು ಕ್ಯಾನ್ಸಲ್ ಆಪು. ಅಳಿಯೂರು ಫ್ರೆಂಡ್ಸ್ ಬೊಕ್ಕ ಬಾಕ್ಯಾರ್ಡ್ ಫ್ರೆಂಡ್ಸ್ ಬಿ ಮೊಕ್ಲೆ ನಡುತ್ತ ಓಲು. ಟಾಸ್ ಒಂಜಿ ಬಾಕಿ ಉಂಡು. ಓಲು ಒಲ್ಪಂತ. ಅಳಿಯೂರು ಫ್ರೆಂಡ್ಸ್. ನಿಶು, ಏ ನಿಶು, ನಿಶು. ತಂಡದ ಕೊಂಚಿ ಮರ್ಗೇಡು ವಾಲಿಬಾಲ್ದ ಪಂದ್ಯಾಟ ಪುರುಷರ ವಿಭಾಗದ ನಡ್ತೊಂದು. ಅಂಚನೆ ಕುಡೊಂಜಿ ಮರ್ಗೇಡು ಮಾನವ ಗೋಪುರ ಬಂದಿನ ಒಂಜಿ ವಿಶಿಷ್ಟ ಮಾದರಿಯಿಂದ ಗೊಬ್ಬುಲ ನಡ್ತೊಂದು. ವೇದಿಕೆದ ಮುಂಭಾಗಡು ಜೋಕುಲ್ನ ಕರದರ್ಪಣ ಸ್ಪರ್ಧೆಲ ನಡ್ತೊಂದು. ಈ ಒಂಜಿ ಪೂರ ಗೊಬ್ಬುಲ ಮಾತೆಲ್ಲ ಸಹಕಾರ ಕೊರಡು ನಂದಾವಣೆ ಮಣ್ಣಿನ ತಂಡಲು ಆಯ್ನಾತು ಗೊಬ್ಬುಡು ಗೊಬ್ಬಡು ಪನ್ಪಿನ ಬಿನ್ನಾಪು ಈ ಪೊರ್ತುಡು. ಏರ್ಲ ಒಣಸು ಮನ್ಪರ ಬಾಕಿ ಇತ್ತರಿಂದ ಒಣಸಿನ ಸ್ವೀಕಾರ ಮನ್ಪುನ ಪನ್ಪಿನ ಬಿನ್ನಾಪನ ಈ ಪೊರ್ತುಡು ಮಂತೊಂದುಲ್ಲ. ಏಳನೇ ಮ್ಯಾಚ್ ವಿನ್ನರ್ ಸೇರಿದ್ದು ತೆರಿಪಾಲಣ್ಣ. ತಂಡದ ಆನೆಗುಡ್ಡೆ ಏಳನೇ ಮ್ಯಾಚ್. ಅಲ್ಲೇ ಈ ಮಹಮಾಯಿ ಫ್ರೆಂಡ್ಸ್ ಆನೆಗುಡ್ಡೆ ಈ ತಂಡ ಎರಡು ಜನ. ಗೆದ್ದಿದೆ. ಇತ್ತೆ ವಾಲಿಬಾಲ್ ಕೋರ್ಟುಡು ಕಾಡು ಮನೆ ಫ್ರೆಂಡ್ಸ್ ಬೆಳುವಾಯಿ ಅಂಚನೆ ಬಾಕ್ಯಾರು ಫ್ರೆಂಡ್ಸ್ ಎ ಈ ರೆಡ್ಡಿ ತಂಡದ ವಾಲಿಬಾಲ್ ಪಂದ್ಯಾಟ ನಡಕೊಂದುಂಡು. ಅಂಚನೆ ದುಂಬುದ ರೆಡ್ಡಿ ತಂಡಲು ಐನಾತ್ ಬೇಗ ರೆಡಿಯಾಗಿಪ್ಪೊಡು. ಬೆಚ್ಚ ನಿಟ್ಟೆಂದ ಗಟ್ಟಿ ನಿಗಡದ ಜವಳಿ ಒಂಜಿ ವಿಶೇಷವಾದ ಒಂಜಿ ಚಾಲೆಂಜ್ ಉಂಡು. ತಂಡದ ಮಧ್ಯಡು ಒಂಜಿ ಕಂಗುಂಡು, ಅವು ಕಂಕುದ ಮಿತ್ತರ್ದು. ಇಕೊಂಡು ಸೇಮಗಡ್ಡೆ ಮಾಡುವಾಗ ನಾನೊಬ್ಬ ಬಡವ ಬಡಿ ಮಾಡುವೆ. ಎಲ್ಲರೂ ಸೇರಿಕೊಂಡು ಸೇಮಗಡ್ಡೆ ಮಾಡುವಾಗ ಬಡಿ ಮಾಡುವೆ. ಎಲ್ಲರೂ ಸೇರಿಕೊಂಡು ಸೇಮಗಡ್ಡೆ ಮಾಡುವಾಗ ನಾನೊಬ್ಬ ಬಡವ ಬಡಿ ಮಾಡುವೆ. ಹಲೋ ಹಲೋ, ಮಹಿಳೆಯನ್ನ ಲಿಂಬೆ ಚಮಚ ಊಟ, ಮಹಿಳೆಯನ್ನ ಲಿಂಬೆ ಚಮಚ ಊಟ ಮೂಲಕ ಅವನನ್ನು ಭಾಗವಹಿಸೋಣ. ಆಯ್ನದ್ದು ಬೇಗ ಕಂಡು ಚಪ್ಪಡು. ಇನಿತ ದಿನೊಟ್ಟು ಯಾನು ಪಾಡ್ದನ ಅಂಗಿ ಪೊರ್ಲುಂಡು ಪನ್ಪಿನ ಲೆಕ್ಕಾಚಾರ ಬುಡ್ದು ಯಾನಿನಿ ಕಂಡಡು ಜತದ ಗೊಬ್ಬೆ ಪನ್ಪಿನ ಒಂಜಿ ಲೆಕ್ಕಾಚಾರ ದಿವೊಂದು ಈ ಒಂಜಿ ಗೊಬ್ಬುಡು ಪಾಲ್ಪಾಡೋಡು ಪನ್ಪಿನ ಭಿನ್ನಾಪುಣಿಗಳ್ದ. ಮಹಿಳೆಯರಿಗಾದ ಲಿಂಬೆ ಬೊಕ್ಕ ಚಮಚ ಓಟ ನಡಪರುಂಡು. ಆಯ್ನಾತ್ ಬೇಗ ನಿಕಲು ಗಂಡಗು ಜಪ್ಪುಡು ಪನ್ಪಿನ ವಿನಂತಿ ಮಂತಂದುಲ್ಲ. DJ Control, DJ JS, JS, JS. ಒಂದೊಂದು ವಿಶೇಷ ಸೂಚನೆ, ಲೇಡೀಸ್ಗೆ ಇಲ್ಲದ ಪಿರವುದ ಭಾಗಡೆ ಶೌಚಾಲಯದ ವ್ಯವಸ್ಥೆ ಉಂಟು. ಲೇಡೀಸ್ಗೆ ಇಲ್ಲದ ಪಿರವುದ ಭಾಗಡೆ ಶೌಚಾಲಯದ ವ್ಯವಸ್ಥೆ ಉಂಟು. ದಯದೀದು ಒಂದೊಂಚಿ ಗಮನ ಇಟ್ಕೊಂಡು. ಮಹಿಳೆಯರಿಗೆ ಲಿಂಬೆ ಚಮಚ ಊಟ. ಆದಷ್ಟು ಬೇಗ ಭಾಗವಹಿಸುವ ಮಹಿಳೆಯರು ಕೆಸರುಗದ್ದೆಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಕೆಸಾಡು ಪತ್ತಾರಜ್ಜಿ ಜೋಕ್ಲಿಗು ಕೆಸಾಡುವರೆಗೆ ಪತ್ತಾರಜ್ಜಿ ನಿಗಲು ಕೆಸಾಡು ಗೊಬ್ಬರೇ ಪೋಲೆ. ಲಿಂಬೆ ಚಮಚ ಓಟ ಅಂದರೆ ಕೆಲವೇ ಕೆಲವು ಪೊರ್ತುಡು ಶುರುವವರೆಗೊಂಡು ಲೇಡೀಸ್ನ ಮೋನೆಡೊಂಜಿ ವಿಶೇಷವಾಯಿನ ಕಳೆಲ ತೋಜೊಂದುಂಡು. ಮಾತೆಲ್ಲ ಗಟ್ಟಿ ಒಣಸ್ ಮಂತ್ ಬೈದಿರ, ಒಣಸ್ ಮಂದದರ ಮಲ್ಲಿಚ್ಚಿ ಲಿಂಬೆ ಪುಲಿ ಇಂಚಿ ಕಣ್ಣತ್ತಿದ ಅಂಚೆ ಒಣಸಿಗೆ ಪೋಲೆ. ಲಿಂಬೆ ಚಮಚ ಓಟದಕ್ಲೆಗ್ ಚಮಚಡು ಲಿಂಬೆ ಪತ್ತೊಂದು ಬರ್ಪುನ ಮಾತ್ರ ಒಂಜಿ ಗೇಮ್ ಅತ್ತು. ನಿಗುಲು ಲಿಂಬೆಯನ್ನ ತಿರ್ತು ಬೂರಂದಾಗ ಕ್ಯಾಚ್ ಬತ್ತೋಡು. ಈಗ ಲಿಂಬೆ ಬೋಡು ಶರ್ಬತ್ ಮಲ್ಪಾರೆ. ಲಿಂಬೆ ನಿಗುಲು ಕೆಸರು ಬಾಡಿಯರ್ನ ಬಂಗ ಹಾಕೊಂಡು ಪೆಜ್ಜಿದ್ ಕೊರಡಾವು. ಲಿಂಬೆನ್ ಕ್ಯಾಚ್ ಬರ್ತಲೆ ನಿಗುಲು ತಿರ್ತು ಬೂರ್ನಾಗ ಅವನ ಒಂಜಿ ಪಾರ್ಟ್ ನಿಕಲ ಗೇಮ್ದ. ಇದ ಲಿಂಬೆ ಚಮಚಡು ರೆಡಿ ಆತೇರು. ಚಮಚಡು ಲಿಂಬೆ ಕುಲ್ಲುದುಂಡು. ಬುಡಿಯರಾ ಲಿಂಬೆ ಚಮಚ ದಕ್ಲೇನು. ವಿನ್ನರ್ಸ್ ಟೀಮ್ ಓ ಟೀಮ್ ವಿನ್ ಅಣ್ಣ. ಬಾಕಿ ಯಾರು ಫ್ರೆಂಡ್ಸ್? ಬಾಕಿ ಯಾರು ಫ್ರೆಂಡ್ಸ್? ಎ ಬಾಕಿ ಯಾರು ಫ್ರೆಂಡ್ಸ್? ಎ ಬೊಕ್ಕ ಕಾಡುಮನೆ ಜೋಕ್ಲು, ಫ್ರೆಂಡ್ಸ್ ಗೊಬ್ಬರ ಬೆಳವಾಯಿ ಬರೀಕ್ ಬೊಕ್ಕ ಹೋಗ್ಬೇಕು, ನಡುಟು ಜೋಕ್ಲು. ನಡತಿನಂತಿನ ಲೇ, ಲೇ, ವಾಲಿಬಾಲ್ ಜೋಕ್ಲೆ. ಮ್ಯಾಚ್ ಬಾಕಿ ಯಾರು ಫ್ರೆಂಡ್ಸ್? ಬರೀಕ್ ಎ ಹೋಗ್ಬೇಕು, ಬೊಕ್ಕಲು ಬರೀಕ್. ವಿನ್ನರ್ಸ್ ಆತೇರು. ನನ್ನ ತುಂಬಾಗ ಅಲ್ಲ ಮೊದಲೇ ಬರೀಕ್ ಹೋಗಿ ಬರೀಕ್. ನನ್ನ ತುಂಬಾಗ ಗರಡಿ ಫ್ರೆಂಡ್ಸ್ ಬೊಕ್ಕ ಏಕದಂತ ಫ್ರೆಂಡ್ಸ್ ಎ ಮೊಕಲು ನಡುಟು ನಡಪರೆ ಉಂಟು ಮ್ಯಾಚ್. ಏಕದಂತ ಫ್ರೆಂಡ್ಸ್ ಮೊಕಲು ಸರ್ವಿಸ್ ಚೂಸ್ ಮಾಡಿದೇರು. ಅವಲಿತ ಆ ಒಂದು ಫೋನ್ ಗರಡಿ ಫ್ರೆಂಡ್ಸ್ ಬೊಕ್ಕ ಏಕದಂತ ಫ್ರೆಂಡ್ಸ್ ಎ ಮೊಕಲು ನಡುಟ ಮ್ಯಾಚ್. ಇತ್ತೆ ಗರಡಿ ಫ್ರೆಂಡ್ಸ್ ಬೊಕ್ಕ ಏಕದಂತ ಫ್ರೆಂಡ್ಸ್ ಎ ಮೊಕ್ಕಳ ನಡುಟು ನಡಪರುಂಡು ಮ್ಯಾಚ್. ಟಾಸ್ ಲೆಕ್ಕಡು ಅಳಿಯೂರು ಫ್ರೆಂಡ್ಸ್ ಬೊಕ್ಕ ಬಾಕ್ಯಾರು ಫ್ರೆಂಡ್ಸ್ ಬಿ ಮೊಕ್ಕಳ ನಡುಟು ನಡಪರಿತ್ತಂಡು ಮ್ಯಾಚ್. ಆಂಡ ಅಳಿಯೂರು ಫ್ರೆಂಡ್ಸ್ ಇತ್ತೆ ಮೂಲು ಇಜ್ಜೆರು, ಅಕಲ ಟೀಮ್ ಇಜ್ಜಿ. ಐನದ ಹತ್ರ ನಮ್ಮ ಇತ್ತೆ ಗರಡಿ ಫ್ರೆಂಡ್ಸ್ ಬೊಕ್ಕ ಏಕದಂತ ಫ್ರೆಂಡ್ಸ್ ಎ ಮೊಕ್ಕಳ ನಡುಟು ವಾಲಿಬಾಲ್ ಮ್ಯಾಚ್ ಇತ್ತೆ ನಡಪರಿಗೊಂಡು. ಏಕದಂತ ಗರಡಿ ಗರಡಿ ಫ್ರೆಂಡ್ಸ್ ಫ್ರೆಂಡ್ಸ್. ಗರಡಿ ಫ್ರೆಂಡ್ಸ್ ಪಕ್ಕ ಏಕದಂತ ಫ್ರೆಂಡ್ಸ್ ಎ. ಆಯ್ನದು ಬೇಗ ನಿಗಲು ಅಂಕಣ ಪ್ರವೇಶ ಮಂದ್ಕೊಡು. ಏಕದಂತ ವರ್ಸಸ್ ಗರಡಿ ಫ್ರೆಂಡ್ಸ್. ಚಮಚದ ಮಿತ್ತು ಲಿಂಬೆ ಪಾತೊಂದು ಅಲ್ತಕ್ಕೆ ಸುರು ಮಾಡ್ತೀನಕಲ್ ಇಡೇ ಬರ್ನಾಗ ಏತದನ ತಕ ಇಟ್ಟು ಲಿಂಬೆ ಟೀಮುಲುಲ್ಲ ಸುಮಾರು ಮ್ಯಾಚ್ ಆವರುಂಡು. ಆಯ್ನಾತ್ ಬೇಗ ಬೇಗ ಮುಗಿತು ಕೊರಣ ಬಾರಿ ಎಡ್ಡೆ. ಹಲೋ. ಅವಮಾನ. ಹಲೋ, 15 ವರ್ಷದ್ದು 15 ವರ್ಷದ ಬಾಲಕ ಬಾಲಕಿಯರಿಗೆ ಲಿಂಬು ಚಮಚ ಓಟ. ಮಹಿಳೆಯರು ನಾನು ಈ ಲೇಟ್. ಬಾಕ್ಯಾರ್ ಫ್ರೆಂಡ್ಸ್ ಬಿ ಬೊಕ್ಕ ಚೈತನ್ಯ ಫ್ರೆಂಡ್ಸ್ ಬಿ ಮೊಕ್ಕಳ ನಡುಟು ನಡಪರೆ ಉಂಡು ಮ್ಯಾಚ್. ಈ ರಟ್ಟು ಟೀಮ್ the captains ನಕಲು ಟಾಸ್ ದೆಪ್ಪರೆ ಬರುಡು. 19 ವರ್ಷದ್ದು 15 ವರ್ಷದ ಬಾಲಕ ಬಾಲಕಿಯರಿಗೆ ಲಿಂಬು ಚಮಚ ಓಟ. ಅದು ಬೇಗ ಬರಡು. ಲಿಂಬು ಚಮಚ ಓಟಕ್ಕೆ 19 ವರ್ಷದ್ದು 15 ವರ್ಷದ ಬಾಲಕ ಬಾಲಕಿಯರು ಬೇಗ. ಅಂಚನೆ ಇನಿತ ಯೂತ್ ಫ್ರೆಂಡ್ಸ್ ಕೊಳಕೆ ಇರುವತ್ತೂರು ಮೊಕ್ಲಿನ ಮುತ್ತಾಲಿಕೆಡೆ ನಡಪಿಂಚಿ ಕೆಸರುಡುಂಚಿ ದಿನ 2026 ಒಂಚೆ ಪೊರ್ಲ ಲೇಸಡ್ ರಾಕೇಶ್ ಇರುವತ್ತೂರು ಮೇರ ಪಾಲು ಪಡೆಯೊಂದಿರು. ಮೆರೆಗ ಶಲ್ಯನ ಪೊದಿಪಾದ ಈ ಒಂಚಿ ಪೊರ್ಲ ಲೇಸಿಗೆ ಮೋಕೆಡಿ ಎದು ಕೊರಡು ಪಂದ ಕೇನೊನ್ಬೆ. ಪತ್ತನೇದ ಮ್ಯಾಚ್ಗಾದ ಬಾಕ್ಯಾರ್ ಫ್ರೆಂಡ್ಸ್ ಬಿ ಅಂಚನೆ ಚೈತನ್ಯ ಫ್ರೆಂಡ್ಸ್ ಬಿ ಈ ರಡ್ಡು ತಂಡದ ಕಪ್ತಾನನಕಲ ಆಯ್ನಾತ್ ಬೇಗ ಅನೌನ್ಸ್ಮೆಂಟ್ ಕೌಂಟರ್ ದ ಎದುರಿಗೆ ಬರಡು. ಬಾಕ್ಯಾರ್ ಫ್ರೆಂಡ್ಸ್ ಬಿ ನೆತ ಕಪ್ತಾನರ ನಮ್ಮ ಎದುರುಗುಲ್ಲೇರು. ಅಂಚನೆ ಚೈತನ್ಯ ಫ್ರೆಂಡ್ಸ್ ಬಿ ಈ ತಂಡದ ಕಪ್ತಾನಕ್ಕೆ ನಮಗೆ ಮಾತೆಲ್ಲ ಕಾತೊಂದುಲ್ಲ, ಆಯ್ನಾತ್ ಬೇಗ ಬರಡು. ಚೈತನ್ಯ ಫ್ರೆಂಡ್ಸ್ ಬಿ ಈ ತಂಡದ ಕಪ್ತಾನ ಆಯ್ನಾತ್ ಬೇಗ ಬರಡು. ಇಚ್ಚಿಟ ತಂಡದ ಓರಿ ಸದಸ್ಯ ಅಂಡಲ ಎಡೆಗೆ ಬರಡು. ನಾಗೇಶ್ ಪೂಜಾರ್ಲ, ಲೈನ್ ಲೈನ್ ಲೈನ್. ನಮಕ್ ದರ್ಪರ್ ಹೊರ್ತಿಂಡ ದೊರ್ತ ಇತ್ರೊತ್ತು. ಪಾಡ್ರೆ. ಚೈತನ್ಯ ಫ್ರೆಂಡ್ಸ್ ಬಿ ನಿಕುಲು ಉಲ್ಲಾರಂದಿತ್ತುಂಡ ಉಲ್ಲಂದ ಆಂಡಲ ಪನ್ಲೆ, ಇಜ್ಜಾರ್ ಪಂದಾಂಡ ನಿಕಲ ಪುದರ್ ಬೋಲ್ ಕ್ಯಾನ್ಸಲ್ ಮಲ್ಪುವ. ನಿಕಲ ಟಾಸ್ ಪಾಡ್ರೆ ಕಾತೊಂದಿಲ್ಲ. ಇಜ್ಜಾರ್ನಂಡ ಇಜ್ಜಿಂದ ಪಲ್ಲೆ ಅದ. ಅಂದ್ ಇತ್ತಾಂಡ ಒಂಜಿ ಟೀಮ್ ಇಜ್ಜಿಂದ ಆತಂಡ ಮೂಲು. ಇಜ್ಜಾರ್ನಂಡ ಇಜ್ಜಿಂದ ಎಂಚಂದ್ ಮಲ್ಪುನವಿ? ಅಕಲ ಬೋಲ್ ಪುದರ್ ಪುದರ್ ನೋಂದಣಿ ಮಲ್ತಿ ಬೊಕ್ಕ ಬರ್ಪೇರ ಇಜ್ಜರ ಪನ್ಪುನ ನಾನು ಮುಖ್ಯ ಆಪುಣತೆ. ಬರ್ಪೇರ ಇಜ್ಜಾರ್ ಮಲ್ಪುನ ಪ್ರಾಮುಖ್ಯವಾಯಿನ ವಿಷಯ. ನಮ್ಮ ಲೆಪ್ಪುಗ ಲೆಪ್ಪುನ ಬಜ್ಜಿಜ್ಜಾರ್ನಂಡ ಇಜ್ಜಾರಂದ ಐತೆ ಅರ್ಥ. ಆತೆ ಆತೆ. ಬೊಕ್ಕ ದಾಯ ಲೆಪ್ಪುನು ಅಂಡ್ ಕ್ಯಾನ್ಸಲ್. ಕ್ರೀಡಾಕೂಟ ಆಯೋಜನೆ ಮಲ್ಪುನಗ ಜವಾಬ್ದಾರಿ ಏರುದಕ್ಕೆ ಎನ್ನ ಮಾತಿರ್ಲ ಇತ್ತು ಜವಾಬ್ದಾರಿ ಮಿಥುನ್ರೆ. ಅಂದು ಕ್ರೀಡಾಕೂಟ ಆಯೋಜನೆ ಮಲ್ಪುನಗ ಪ್ರತಿ ಊರಲ್ಲಿ ಜವಾಬ್ದಾರಿಯುತವಾದ ವ್ಯಕ್ತಿ ಅದಿಪ್ಪೆ. ಮತ್ತೆ ಏರು ಪ್ರಾಮುಖ್ಯమైన ನಂಗ ಬಲ್ಲೆ ಕ್ರೀಡಾಪಟುಲು ಅಗ್ಲ ಮಾತ್ರನಾ? ಅತ್ತೆ. ಅದೇ ವ್ಯವಸ್ಥಾಪಕರನ್ನಾಗಲೇ ಲೆಕ್ಕ. ವ್ಯವಸ್ಥಾಪಕರಂದು ಲೆಕ್ಕ ಒಂದು ಆಂಡ ಕ್ರೀಡಾಪಟುಲು ಬತ್ತನಂದ ಹೊತ್ತದ ಸಮಯ ಬತ್ತಿರಂದ ಬಾರಿ ಐತೆ. ದಯಪಂಡ ಕ್ರೀಡಾಕೂಟ ಆಯೋಜನೆ ಬಂದನಾಗಲೇ ಬಾರಿ ಒಂಜಿ ಪೆರ್ಮೆ. ಬೊಕ್ಕ ತೂಪಿನಾಗಲಿ ಲೆಕ್ಕೋಗಿದ್ದ. ಅತ್ತೆ ಅಣ್ಣ ಒಂಜೊಂದು ಸ್ಟೆಪ್ ಬರೋದಿಲ್ಲ. ಒರಿಯರನೆ ಬರೋದಿಲ್ಲ. ಬಲ್ಲೆ. ಅಂತ ಕ್ರೀಡಾಭಿಮಾನಿಗಳು ಮುಖ್ಯವಾದ ಬೋಡು ದಯಪಂಡ ಪ್ರೋತ್ಸಾಹ ಇತ್ತನಂದ ಅವು ವಾ ರೀತಿಗಳ ಗರಡಿ ಫ್ರೆಂಡ್ಸ್ ಬೊಕ್ಕ ಏಕದಂತ ಫ್ರೆಂಡ್ಸ್ ಈ ಮೊಕ್ಲೆ ನಡುಟು ನಡತಿನಂಚಿನ ವಾಲಿಬಾಲ್ ಪಂದ್ಯಾಟಡು ಗರಡಿ ಫ್ರೆಂಡ್ಸ್ ಮೊಕಲು ವಿನ್ ಆತೇರು. ನನ ದುಂಬಗ ಎತ್ತಿನ ಸ್ವರಯ. ಬಾಗ್ಯಾರ್ ಫ್ರೆಂಡ್ಸ್ ಬಿ ಬೊಕ್ಕ ಚೈತನ್ಯ ಫ್ರೆಂಡ್ಸ್ ಬಿ. ಭಾರಿ ಖುಷಿ ಆಗ್ಬಿಟ್ಟೆ. ನೆಟ್ ಚೈತನ್ಯ ಫ್ರೆಂಡ್ಸ್ ಬಿ ಬೈದು ಚೇರು. ನಲ್ಲ ವೈದ್ಯರ, ನಲ್ಲ ವೈದ್ಯರ. ನಲ್ಲ ವೈದ್ಯರು. ಬಾತಿಜರ್ನಾಲ ಎದ್ದೂರು ತನ್ನನ್ನು ವಿಜಯ್ ತನ್ನನ್ನು ಘೋಷಣೆ ಮಲ್ಪಲೆ ಬೆರಿದ ಸ್ಪರ್ಧೆಗ ಟೀಮ್ ತಗ್ಲಿಲ್ಲ ತೊಲೆ. ಸರಿ. They ಪಲ್ಲೆ ಮಿಥುನ್ರೆ. ಬೊಕ್ಕ ಏರು ಸಹಕಾರ ಮನ್ಪುಲಿ ಇತ್ತ ಒಂಜಿ ಗೊಬ್ಬು ಮನ್ಪುಣಂದ ಸಹಕಾರ ಬೋರ್ಡ್ ಆಪುಂಡು. ಅವು ಮನಾವದ ವಿಷಯ ಆವಡಾಡು ಅಥವಾ ಮೂಲಜಿ ಬತ್ತದ ಬೇರೆ ಮನ್ಪುನ ವಿಷಯ. ದಾನಿನಾಗಲಿ. ದಾನಿನಾಗಲಿ ಅಗಲ ಸಹಕಾರ ಇತ್ತನಂದಾಂಡ ಒಂಜಿ ಗೊಬ್ಬು ಪೊರ್ಲಾಪುಂಡು. ಬೊಕ್ಕ ಈ ನಂತರ ವಿವರಣೆ ದಾಖಲೆ ಬತ್ತನಂದಾಂಡ ಪೊರ್ಲಾಪುಂಡು. ಬೊಕ್ಕ ಏರ್ಪುರ ಈ ಗೊಬ್ಬುದ ಪಿನಾಡು ಬೆನ್ಪೇರ್ಪುಲ ನಿರ್ವಾಹಕ ತಂಡಂದು ಅಂದೆ ಅಗಲ ಇತ್ತಿರಂದಾಂಡ ಬಾರಿ ಪೊರ್ಲಾಪುಂಡು. ಬೊಕ್ಕ ನನಗೆ ಇರೇ ಗೊತ್ತಿತ್ತಿನ ವಿಚಾರ ಈರ್ ಪಣ ಪಡುಕೊಣಜೆ ಕೆಸರ್ದು ಗೊಬ್ಬುಡು ನಿಷ್ಕಲ್ಮಶವಾದ ಕೆಲಸ ಮತ್ತು IT ಸಂಪೂರ್ಣವಾದ ತನ್ನನ್ನು ತಾನು ತೊಡಗಿಸ ಗೌರವಾನ್ವಿತ ಬಾಲಕೃಷ್ಣ ಸನ್ನಿಧಿ ಮೇರೆಗಳ ಆತ್ಮೀಯ ಮಣಿಚಿನ ಸ್ವಾಗತ. ಹಲೋ ಹಲೋ. ಕ್ರೀಡಾಕೂಟ ಮಲ್ಪುಣದಾಯಂದಿಗೆ ಎಂಡ ಕೇವಲ ಮನೋರಂಜನೆಗೋಸ್ಕರ ಅದೇ ಆತೇನಾ ಪನ್ಪೆ ಅಂಚನೆ ಶ್ರೀಯುತ ಬಾಲಕೃಷ್ಣ ಸನ್ನಿಧಿ ಇಮ್ಮೆರ್ಲ ಈ ಕಾರ್ಯಕ್ರಮ ಬರ್ತಿದೆ ಆಯೋಜನೆ ಎಣಿತ ಕಾರ್ಯಕ್ರಮದ ಬತ್ತದ ಭಾಗವಹಿಸುವುದಿಲ್ಲ ಬಾಲಕೃಷ್ಣ ಇಮ್ಮೆರೆಗಳ ಸೇರಿದ ಈ ಕಾರ್ಯಕ್ರಮದ ಬತ್ತದ ಭಾಗವಹಿಸುವುದಿಲ್ಲ ಗೌರವಾನ್ವಿತ ನಾಗೇಶ್ಯಂ ಇಮ್ಮೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಬಯಣಿಂಚಿನ ಸ್ವಾಗತ. ಅಂಚನೆ ಪಡುಮೂಡು ಕೊನಜೆ ಜವನೇರ ಕೂಟ ಕರಿನ 16ನೇ ತಾರೀಕು ದಾನಿ ಒಂಜಿ ಕೆಸರ್ದ ಗೊಬ್ಬುನು ಮೂಡುಕೊನಂಜನೆ ಬಾರಿ ಪೊರ್ಲುಡು ಅಚ್ಚುಕಟ್ಟಾದೆ ಆಯೋಜನೆ ಮಲ್ತಿದ್ದೀನಿ. ಒಂದಿದ್ದ ಅಧ್ಯಕ್ಷರು ಸಂತೋಷ್ ಶೆಟ್ಟಿ ನಮ್ಮಡಪ್ಪ ಜೊತೆ ಅದಿರ ಗೌರವಾನ್ವಿತ ಸಂತೋಷ್ ಶೆಟ್ಟಿಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಬಯಣಿಂಚಿನ ಸ್ವಾಗತನ ಬಯಕೊಂದಲು. ಅವನ ಮ್ಯಾಚ್ ಅವಳು ದುಂಬದ ಮ್ಯಾಚ್. ವಾಲಿಬಾಲ್ ಗೊಬ್ಬದ ಅಂಕ ಕಮ್ಮಿ ಬಂದಿದೆ. ಹಲೋ ಕುಂಭಕಂಡಿನಿ ಫ್ರೆಂಡ್ಸ್ ಬಿ ಬೊಕ್ಕ ಸ್ಟಾರ್ ಬಾಯ್ಸ್ ರೆಡಿ ಆದ ಕೊಡು. ಕುಂಭಕಂಡಿನಿ ಬಿ ಬೊಕ್ಕ ಸ್ಟಾರ್ ಬಾಯ್ಸ್ ಟಾಸ್ ಮಾಡಿದ್ರೆ ಬರೋಡು ರಡ್ಡು ತಂಡದ ಆಡ್ಕೊಂಡು. ಕುಂಭಕಂಡಿನಿ ಬೊಕ್ಕ star boys, Kumbhakandini B star boys captain ಒಂದು ಬರೋಡು ಜಯದೇವಿ. ಪೊರ್ಲ ಉದ್ದೇಶ ನಮ್ಮೂರ್ದ ಕಾರ್ಯಕ್ರಮ ಒಂಜಿ ಐಸರಡೆ ಒಂಜಿ ಲಕ್ಕದ ಬರಡು ಪನ್ಪುನಂಚಿನ ಉದ್ದೇಶಡೆ ಕ್ರೀಡಾಪಟುನಗಲು ಬತ್ತದ ಕಂಡೋಗ ಜತ್ತದ ಗೊಬ್ಬೊಂದುಲ್ಲೇರಿ. ಅದೇ ಆ ಕಾರ್ಯಕ್ರಮ ಪೊರ್ಲವುಡು ಐತಿ ಉಭಯ ರೀತಿಯ ಲೋಪದೋಷ ಬರಣ ಬಲ್ಲಿ ಪನ್ಪುನಂಚಿನ ದೃಷ್ಟಿಕೋನ ఉంది. ಒಂದು ತೀರ್ಪುಗಾರನಗಲು ಬತ್ತದ ತೀರ್ಪುಗಾರಿಕೆ ಮಲ್ತೊಂದುಲ್ಲೇರಿ. ಈತ ದಿನೇಶ್ ಕೋಟ್ಯಾನ್ ಬೊಕ್ಕ ನಿತಿನ್ ಜೆಪಿ ಅನ್ನ ನಿಗಲ ಅನ್ನು ನಿಗಲ ಅಗತ್ಯ ಉಂಟು ನಿಗಲ ದೈದಿದೆ ವಾಲಿಬಾಲ್ ಅಂಕಡಕ ಬರಡು. ಅರೆ ಬೋಲ್ತಲೆ ಮಂಗ ಮರಯ್ಯ. ಮಂಗ ಮರಯ್ಯ ಇರುತ್ತಿದೆ. ಜರಡಿ ಫ್ರೆಂಡ್ಸ್, ಯೂತ್ ಫ್ರೆಂಡ್ಸ್. ಒಂದು ಉಂಡಾ. ಯೂತ್ ಫ್ರೆಂಡ್ಸ್ ಏರ್ ಯೂತ್ ಫ್ರೆಂಡ್ಸ್. ಐತೆ ಉಂಡಾಂದಿರಿಕೇನು ಹೊರತ. ಅಂದೆ. ಹೌದಂತೆ ಪೋಪು ನೀರು ರಕ್ಕಸೇನಾಯ್ತು. ಓಕೆ, ಅಂಬುಜೆ ಬೋಂದುಲ್ಲೇರು. ಏರು? ಅಂಬುಜೆ ಎಂದು ಎಷ್ಟು ಭಾರಿ ಮಲಬುದಾರ್ ಮೇರೆಗೆ ಅಂಬುಜೆ ಎಂದು. ಅಂಬುಜ. ಸುರೇಶ ಬಣ್ಣ ಭಾರಿ. ಅಂದ. ಹಾ. ಅಂಬುಜ ನಿನ್ನ ನೆಂಕುಲು ನಂಬುಜ ಅಂದ. ಹಾ. ಐಡ್ದಲ್ಲ ಈ ಜೋಕರು ರೈಲ ಬಟ್ಟೆದಲ್ಲೇ ಕೂತೊಂದು. ಹಾ. ಪಿರಬಾಳಿ ಜೋಕ್ಲಿ ನನ್ನಂತೆ ಪಿರಬಾಳಿ ಭಾರಿ ಹೇಳ್ತಲ್ಲ ನಾವು. ಆ. ಕೆಲವು ಮಾತ ಜೋಕ್ಲಿನ್ ನನ್ನ ಉಂಡತ್ತ ಮಿಥುನ್ರೆ. ದಾದ ಬಂದೆ. ಕೆಲವು ಜೋಕ್ಲಿನ್ ಮಾತ ಯಾನ್ ಪಾತೆರ್ನ ಸ್ಪಷ್ಟ ಕೇನು ಜೇರಿಗೆ. ಕೇಳು ಕೇಳು ಕೇಳು. ಕೆಲವು ಮಾತ ಜೋಕ್ಲಿನ್ ತುಣ್ಣಂದ. ಹಾ. ಈ ಪುಚ್ಚೇನು ಮಾತ ನೀರಿಗೆ ಮುರ್ಕಾದಿತ್ತಿ ಲೆಕ್ಕಾತನ್. ಅದೇ. ಗಡ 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 ನಡಗುವ ಪಾಪ ಮಗಳೇನು ಮಾತ ಮೀಪವ್ರನಂದ ಸದರದ ನೀರು ಯಾವಂದು ಓಲೋಲು ಮಾತ ಕೆಸರು ಬೋರ್ತಂದು ದೇವರೇ ಗೊತ್ತು. ಜರಡಿ ಫ್ರೆಂಡ್ಸ್, ಜರಡಿ ಫ್ರೆಂಡ್ಸ್ ಬೊಕ್ಕ ಯೂತ್ ಫ್ರೆಂಡ್ಸ್ ರೆಡಿ ಉಲ್ಲೇರ? ಅವಲ ಅದರ್ಸ್ ರೆಡಿ ಉಲ್ಲೇರ? ಜರಡಿ ಫ್ರೆಂಡ್ಸ್ ಬೊಕ್ಕ ಯೂತ್ ಫ್ರೆಂಡ್ಸ್ ರೆಡಿ ಉಲ್ಲೇರ? Yes, okay. Team the captain ನಮ್ಮ ಕಾತೊಂದುಲ್ಲ ಮೂಲು ಟಾಸ್ ದೆಪ್ಪರೆ. ಬಾಕ್ಯಾರ್ ಫ್ರೆಂಡ್ಸ್ ಬಿ ಈ ಟೀಮ್ the captain already ಬತ್ತನಿಕ್ಲೆ wait ಮಲ್ತೊಂದುಲ್ಲೇರು. ಚೈತನ್ಯ ಫ್ರೆಂಡ್ಸ್ ಬಿ ನೆತ ಕ್ಯಾಪ್ಟನ್ ಚೈತನ್ಯ ಫ್ರೆಂಡ್ಸ್ ಬಿ. Announcement counter the ಎದುರಿಗೆ ಬರಡು. ಬಾಕಿಯರ ಫ್ರೆಂಡ್ಸ್ ಬಿ ನೆತ ಕಪ್ತಾನರ ನಮ್ಮ ಎದುರುಗುಲ್ಲೇರು. ಅಂಚನೆ ಚೈತನ್ಯ ಫ್ರೆಂಡ್ಸ್ ಬಿ ಈ ತಂಡದ ಕಪ್ತಾನಕ್ಕೆ ನಮಗೆ ಮಾತೆಲ್ಲ ಕಾತೊಂದುಲ್ಲ ಆಯ್ನಾತ ಬೇಗ ಬರಡು. ಚೈತನ್ಯ ಫ್ರೆಂಡ್ಸ್ ಬಿ ಈ ತಂಡದ ಕಪ್ತಾನ ಆಯ್ನಾತ ಬೇಗ ಬರಡು. ಇಜಿಂಡ ತಂಡದ ಓರಿ ಸದಸ್ಯ ಚೈತನ್ಯ ಫ್ರೆಂಡ್ಸ್ ಬಿ ಓಡುಲ್ಲರನ್ನ ರೆಕಾರ್ಡ್ ದಿಂಚ ಲೆಕ್ಕೊಂದುಲ್ಲ ಮುಲು ಟಾಸ್ ಮಾಡ್ರೆ. ಚೈತನ್ಯ ಫ್ರೆಂಡ್ಸ್ ಬಿ ನಿಕುಲು ಉಲ್ಲಾರ ದಿತ್ತಂಡ ಉಲ್ಲಂದ ಅಂಡಲ ಪನ್ನೆ ಇಜ್ಜರ್ ಪಂದಾಂಡ ನಿಕಲ ಕುದರ್ ಮುಲ್ ಕ್ಯಾನ್ಸಲ್ ಮಲ್ಪುವ. ನಿಕಲ ಟಾಸ್ ಮಾಡ್ರೆ ಕಾತೊಂದುಲ್ಲ. ಇಜ್ಜರ್ನಂದ ಇಜ್ಜಿಂದ ಬಲ್ಲೆ ಅದು. ಅಂದ್. ಒಂಜಿ ಇಂಚಿತ್ತಿನ ಕೆಸರ್ದ ಗೊಬ್ಬುನ ಆಯೋಜನೆ ಮಲ್ತಿತ್ತೀರಿ. ಆರ್ನ ಮಗಲ್ನ ಲೆತ್ತೊಂದು ಬತ್ತಿತ್ತೀರಿ. ಮೆರೆಡ್ದು ಜಾಸ್ತಿ ಮೇರ್ನ ಮಗ ಕುಮೇದು ಜಾಸ್ತಿ. ಅದೇ. ಕಂಡುಗೆ ಜೊತೆ ಅವರ ಸಂತೋಷ ವ್ಯಕ್ತಪಡಿಸದಿರಿ. ಇಂಚಿತ್ತಿನ ಕೆಸರ್ದ ಗೊಬ್ಬುದ ಬಗ್ಗೆ ಒಂಜಿ ವಿಶೇಷವಾದ ಆಸಕ್ತಿ ದಿವೊಂದು. ಇನಿ ಮಾತ ಜವಣ್ಣರ್ನ ಒಟ್ಟುಗು ಎಡ್ಡೆ ಬಾಂಧವ್ಯತೆನ್ ದಿವೊಂದು ಇಪ್ಪುನಾರು ಮಾತ ಜವಣ್ಣರ್ನ ಕಣ್ಮಣಿ ಆದಿಪ್ಪುನಾರು ವಿವೇಕ್ ಆಳ್ವೇರರಿಗೆ ಅವರ ಗಟ್ಟಿ ಚಪ್ಪಾಲೆದ ಸ್ವಾಗತನ ಬಯ ಕೊಡು ಬಂದಕ್ಕೆ ಏನೊಂದುಲ್ಲೆ. ಗೌರವಾನ್ವಿತ ವಿವೇಕ್ ಆಳ್ವೇರಿಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದೆ ಆತ್ಮೀಯವಾದೆ ಸ್ವಾಗತ ಮಲ್ತೊಂದುಲ್ಲ. ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರಿ ಆಳ್ವಾಸ್ ಪಂಚಿನ ವಿದ್ಯಾಸಂಸ್ಥೆನಿ ಬುಲೆಪಾದ ಅವಿಯುತ ವಿದ್ಯಾರ್ಥಿಗಳಿಗೆ ವಿದ್ಯಾರ್ಜನದ ಒಂದು ವ್ಯವಸ್ಥೆಯನ್ನು ಮಲ್ತು ಕೋರಿನಾರು. ಅರ್ನ ಸುಪುತ್ರಿ ವಿವೇಕ್ ಆಳ್ವೇರ್ಲ ಇನಿ ಮಾತನ್ನ ಜೊತೆಗೆ ಸಮಾನವಾದ ಬೆರೆತು ನಂಚಿನ ಸಮಾನ ಮನಸ್ಸುದಾರೆ. ಗೌರವಾನ್ವಿತ ವಿವೇಕ್ ಆಳ್ವೇರಿಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಪುರುಷರ ಸುಕುಮಾರ್ ಶೆಟ್ಟಿ ದರಗೊಡ್ಡೆ ಶಿವತಿರಣ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು. ಶಿವತಿರಣ ಈ ಪೊರ್ತುರ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲೆ. ಅಂಚನೆ ಚಿತ್ತರಂಜನ್ ದರಗುಡ್ಡೆ, ಶ್ರೀತರ್ಲ ಇನ್ನಿತ ಕಾರ್ಯಕ್ರಮ ಬತ್ತದ ಭಾಗವಹಿಸ ಅರೆಗಳ ಸೇರಿದ ಸಮಸ್ತ ಬಂಧುల ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಧನರಾಜ್ ಜೈನ್ ಇಮೆರ್ಲ ಇನ್ನಿತ ಕಾರ್ಯಕ್ರಮ ಬತ್ತದ ಭಾಗವಹಿಸ ಗೌರವಾನ್ವಿತ ಧನರಾಜ್ ಜೈನ್ ಇಮೆರೆಗಳ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಸಂಘಟಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಸುಧೀರ್ ದರಗುಡ್ಡೆ ಶಿವತರ್ಲ ಇನ್ನಿತ ಕಾರ್ಯಕ್ರಮ ಬತ್ತದೆ ನಮ್ಮಡಪ್ಪ ಪಾಲ್ಪಡುವುದಿಲ್ಲರಿ. ಸುಧೀರ್ ದರಗುಡ್ಡೆ ಇಮೆರೆಗಳ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಸಂಘಟಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. ಅಂಚನೆ ಗೌರವ ಟಾಸ್ ಗಾದು ಹಲೋ ಪಲ್ಲೆ ಪಲ್ಲೆ ಪಲ್ಲೆ. ಅಂಚನೆ 15ನೇ ಮ್ಯಾಚ್ ಮಹಮ್ಮಾಯಿ ಫ್ರೆಂಡ್ಸ್ ಆನೆಗುಡ್ಡೆ ಅಂಚನೆ ಬಾಕ್ಯಾರ್ ಫ್ರೆಂಡ್ಸ್ ಬಿ ಈ ರಡ್ಡು ತಂಡಗ ಆವರೆಗೊಂಡು. ಇತ್ತೆ ನಮ್ಮ 14ನೇ ಮ್ಯಾಚ್ ಗಾದು ಬಾಕ್ಯಾರ್ ಫ್ರೆಂಡ್ಸ್ ಎ ಅಂಚನೆ ಗರಡಿ ಫ್ರೆಂಡ್ಸ್ ಈ ರಡ್ಡು ತಂಡದ ಕಪ್ತಾನ ನಕ್ಲೇನೆ ಲೆತ್ತೊಂದಿಲ್ಲ. ಹಲೋ ಮಿಥುನ್ ರೇ, ಇನಿ ಮೂಡಬಿದ್ರಿಗೆ ಸಾಂಸ್ಕೃತಿಕ ನಗರ ಒಂದು ಪುದರ್ ಬರಡು ಕಾರಣ ಏರಂದು ಕೆಂಡ ಡಾಕ್ಟರ್ ಮೋಹನ್ ಆಳ್ವೇರು ಆಳವಾಸ ವಿರಾಸಾದಿ ಆದಿಪ್ಪು ಆಳವಾಸ ನುಡಿಸಿರಿ ಆದಿಪ್ಪು ಇಂಚಿತ್ತಿನ ಒಂಜಿ ಸಾಂಸ್ಕೃತಿಕ ಕಲರವನ್ನು ಆ ಭಾಗಡು ಪುಟ್ಟಾದೆ ಐಕೆ ಸಾಂಸ್ಕೃತಿಕ ನಗರ ಅಂದ್ ಪುದರ್ ಕೊಣತ್ತಿನಾರು ಡಾಕ್ಟರ್ ಮೋಹನ್ ಆಳ್ವೇರು. ಆರ್ನ ಸುಪುತ್ರ ಇನಿ ವಿವೇಕ್ ಆಳ್ವೇರು ನಮ್ಮ ಜೊತೆ ಟುಲ್ಲೇರಿ. ಜನಸಾಮಾನ್ಯನ ಜೊತೆಟಿ ಸಮಾನತೆ ಬೆರುತ್ತೊಂಚಿನ ಒಂಜಿ ಮಲ್ಲ ಮನಸ್ಸದ ಮಲ್ಲ ವ್ಯಕ್ತಿ ಅವು ವಿವೇಕ್ ಆಳ್ವೇರು. ನಮ್ಮ ಪೆರ್ಮೆದ ವಿಷಯ. ಇನ್ನಿತ್ತೆ ಕಾರ್ಯಕ್ರಮ ಬರ್ತದ ನಾವು ಬಾರಿ ಹೆಮ್ಮೆ ಆತನೆ. ಅರೆಗೆ ಕೊಡೋರ ಹೃತ್ಪೂರ್ವಕವಾದ ಅಭಿನಂದನೆ. ನೀ ಪೊರ್ತುರು ಸಂದಾಯ್ತ ಮಲ್ತದಲ್ಲ ಒಂಜಿ ಎರುಕು ಸನ್ಮಾನ ಆಪಣಂಚಿನ ಪೊರ್ತುರು ವಿವೇಕ್ ಆಳ್ವೇರು ಇಪ್ಪೊಡು ಒಂದು ಎಂಗ್ಲೊಂಜಿ ಅಡಿಕೆ ಉಂಡು. ಗರಡಿ ಫ್ರೆಂಡ್ಸ್ ಈ ತಂಡದ ಕಪ್ತಾನ ಓಲಿ ತಂಡಲ ಆಯ್ನಾತ ಬೇಗ ಬರಡು ಟಾಸ್ ಗಾದು. ಬಾಕಿಯರ ಫ್ರೆಂಡ್ಸ್ ಏತ್ತ ಕಪ್ತಾನ ಆಲ್ರೆಡಿ ಬತ್ತದಾತಂಡು. ಗರಡಿ ಫ್ರೆಂಡ್ಸ್ ಈ ತಂಡದ ಕಪ್ತಾನ ಆಯ್ನಾತ ಬೇಗ ಬರಡಣ್ಣ. ಹಲೋ ಹಲೋ, ಇತ್ತೆ ವಿವೇಕ್ ಆಲ್ವೇರಿ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪರುಲ್ಲಿರಿ. ಅಂಚ ರಡ್ಡೆ ಜನಲ ನಿಗಲೆ ಸಾಕಾರ ಕೊರಡು. ವಿವೇಕ್ ಆಲ್ವೇರಿ ಇಂಚಿತ್ತನ ಕಾರ್ಯಕ್ರಮನ ಆಸ್ವಾದಿಸವನ ಜೊತೆಟಿ ಇನಿ ಮಾತೆರೆಗಳ ನೆತ್ತ ಬಗ್ಗೆ ಅರಿವು ಮೂಡಿಸ ಒಂದು ಇಪ್ಪುನಾರು. ಆ ಭಾಗಡ್ಲ ಒಂಜಿ ತುಳು ಕಾರ್ಯಕ್ರಮನ ಬಾರಿ ಪೊರ್ಲುಡು ಆಯೋಜನೆ ಮಲ್ತೊಂದು ಇಪ್ಪುನಾರು. ಗೌರವಾನ್ವಿತ ವಿವೇಕ್ ಆಲ್ವೇರಿ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪೊಡು ಬಂದ್ಮನಂಚಿನ ಭಿನ್ನಯ ಮಲ್ತೊಂದಿಲ್ಲ. ನನ್ನ ಕನ್ನ ಮನಸ್ಸು ಸುರ್ತ ಪ್ರಥಮ ಬಾರಿ ಮಲ್ಪುನ ಕಾರ್ಯಕ್ರಮ ಈತ್ ಪೊರ್ಲಾದ ಈತ್ ಜನ ಸೇರುವೆರಂದು ಐಟ್ಲ ಮಲ್ಲ ಸಂಖ್ಯೆಡ್ ಇತ್ತದ ಜೆನ್ಸಿ ನಗಲ್ ತೋಜುವೆರು. ಇತರ ಮತ್ತು ತೋಂದುಲ್ಲ ಜೆನ್ಸಿ ದಾದಾ ಒಂದುಂಡ ಅಂತ ತೋಂದುಲ್ಲ. ಆಂಡಲ ಇನಿ ಒಂಜಿ ಈತ ಮಲ್ಲ ಸಂಖ್ಯೆಡ್ ನಿಕುಲ್ ನೆಟ್ ಬೈ ಸೇರ್ದಾರ್. ಎಂಕುಲ್ಲ ಎಲ್ಲಿ ಒಪ್ಪುನಾಗ ಯಾನ್ಲ ಒಂಜಿ ಹಲ್ಲಿಡ್ ಪುಡ್ದಿನ ಎಕ್ ಇನಿ ಒಂಜಿ ನೆತ್ತ ಅರಿವುಂಡು. ಇತ್ತೆ ಬ್ರಹ್ಮವರ ಪೋದು ಬತ್ತೆ ಅಲ್ಪ ಎಂಕ್ಲೆನ ಆಲ್ವಾಸ್ ಪ್ರಗತಿದ ವಿಷಯ ಪಾತ್ರ ಪಾತ್ರ ಒಂದಿತ್ತ. ಕೆಲವು ಬಾರಿ ನಮ್ಮ ಹಲ್ಲಿಡುಪ್ಪನಾಗ ಇಜ ಕನ್ನಡ ಮಾಧ್ಯಮ ಕಲ್ತುಂಡ ನಮ್ಮ ಉಲ್ಲೈಡ್ ನಮ್ಮ ಎನ್ನುವ ಈ ಇಂಗ್ಲೀಷ್ ಮೀಡಿಯಂದ ಟಸ್ಪುಸ್ ಪುಡ್ಪುನಾಗಲು ಬಾರಿ ಹುಷಾರು ಉಪ್ಪೇರಂದು ಯಾನ್ ತೂಯಿನ ಮಟ್ಟಿಡು ಇನಿ ಎನ್ನ ಅಮ್ಮೆರಾದುಪ್ಪು ಆರ್ಲ ಒಂಜಿ ಕನ್ನಡ ಮಾಧ್ಯಮ ಕಲ್ತಿನ ವಿದ್ಯಾರ್ಥಿ ಇನ್ನು ಇಡೀ ಊರುಡು ಒಂಜಿ ಪುದರ್ ಹೊಡಿತುಂಡ ಆ ಹಲ್ಲಿಡಿತ್ತಿನೋಸ್ಕರ ಆ ಕನ್ನಡ ಮಾಧ್ಯಮದೋಸ್ಕರ ಈ ಮಲ್ಲ ಪುದರ್ ಗಳಿಸದ. ಇನಿ ಎನ್ನ ಬೊಕ್ಕೆನ್ನ ಬುಡಿದಿನೆಪ್ಪಲ ಚರ್ಚಾಪುಂಡು. ದಾದ ಬನ್ನಗ ಎಂಕ ಆಸೆಯನ್ನ ಮಗೆ ದಾಯಬನ್ನಗ ಎಂಕುಲು ಯಾನ್ ಕಲ್ತೀನಿ ಒಂಜಿ ಕಾನ್ವೆಂಟ್ ಕಲ್ತಿನ ಆಂಡಲ ಎಂಕ ಆಸೆಪ್ಪುನು ಇನಿ ಓಲ್ಲ ಭಾಷಣ ಕೊರಡ ಜನಸಾಮಾನ್ಯರ ನೋಟುಪ್ಪೋಡ ವಾ ಆಂಗ್ಲ ಭಾಷೆಲ ಅಗತ್ಯ ಪೂಜಿ ಅಗತ್ಯ ಬೂರ್ನು ಕನ್ನಡ ಭಾಷೆ ಬೊಕ್ಕ ತುಳು ಭಾಷೆ. ಇನಿ ಕೆಲವು ಬಾರಿ ಕನ್ನಡ ಮಾಧ್ಯಮ ಪಂಡ ನಮ್ಮ ಎನ್ನುವ ಕನ್ನಡ ಮಾಧ್ಯಮ ದಾಯಿ ಅಂದೆನ್ನುವ ಈ ಕಾಲಡ್ ಭಾರಿ ಅಗತ್ಯ ಉಪ್ಪುನ ಭಾಷೆ ಬೊಕ್ಕ ಒಂಜಿ ಜಗತ್ತಿನ ಅರ್ಥ ಮಲ್ತು ನೋಡಿತ್ತಂಡ ಅವು ಭಾರಿ ಅಗತ್ಯ. ಇನಿ ನಮ್ಮ ಪೂರ ಒಂಜಿ ಕೃಷಿ ಸಂಪ್ರದಾಯ ಪುಡ್ದು ಬೆಳೆದಿನ ಜೋಕುಲು. ಇನಿ ಕೃಷಿ ನಮ್ಮ ದುಂಬು ಕೃಷಿ ಪ್ರಾಧಾನ್ಯ ಇತ್ತಿನೋಸ್ಕರ ಆ ಜೋಕ್ಲೆಗ್ಲ ಆಯ್ತು ಅನುಭವ ಇತ್ತು. ಇತ್ತೆ ಕೃಷಿನ ವಾಪಸ್ಕೊಂಡ್ರೆ ಆಪು ಜಾತಿ ಈಸಿ ಆಗ್ತದೆ. ಕೃಷಿ ಪೋದು ತೋಟ ಬತ್ತನ್ ತೋಟ ಪೋದು ಬಿಲ್ಡಿಂಗ್ ಬತ್ತನ್ ವೃತ್ತಿಲ್ ಚೇಂಜ್ ಆಂಡ್ ಆಂಡಲ ನೆಟದ ಒಂಜಿ ಯುವಕ ಸಂಘ ಒಂಜಿ ಏರ್ಪಾಡೆ ಮಲ್ಪುನೋಸ್ಕೋಸ್ಕರ ಈತ ಜನಕ್ಲೆಗ್ಲ ಒಂಜಿ ಸಂಡೆ ಅಂದ್ ಪನ್ನಗ ಪೂರಗ್ಲ ಮೊಬೈಲ್ ಫೋನ್ ಉಪ್ಪುವೆರ್. ಇನಿ ಆಂಡಲ ಒಂಜಿ ಜೋಕ್ಲೆನ ಒಂಜಿ ಮೋನೆಡ್ ಒಂಜಿ ಖುಷಿ ತೂಲೆ. ಇನಿ ವಾ ಭಾಷಣಗ್ಲ ನಿಕುಲು ಬೈದಿನಗ್ಲತ್ತು ಆಂಡಲ ನಿಕ್ಲೆ ಒಂಜಿ ಮೋನೆ ನಿಕ್ಲೊಂಜಿ ಇಡೀ ಒಂಜಿ ಉಂದು ಇಂಚೊಂಜಿ ಉಪ್ಪುನಾಗ ಒಂಜಿ ಕೆಸರಾಂಡಲ ಒಂಜಿ ಆತೇ ಒಂಜಿ ಖುಷಿ ಟುಲ್ಲರ್. ಭಾರಿ ಹೆಂಗೆ ಸಂತೋಷ ತೂದು. ಇನಿ ಮಸ್ತ್ ಯುವಕರು ಉಪ್ಪುನಾಗ ಹೆಂಗೆ ಒಂಜಿ ವಿಷಯ ಪನೋಡೆ ನಿಕ್ಲೇಡ ಎಲ್ಲೊಂಜಿ ಆಲ್ವಾಸ್ ಪ್ರಗತಿ ಉಂದು ಎಂಗುಲು ಏರ್ಪಡ ಮಲ್ಪುನು ಪೂರಗ್ಲೆಗ್ಲ ಎಂಕ್ ಆಸೆದಾದ ಬನ್ನಗ ಏರ್ ನಿರುದ್ಯೋಗಿಲುಲ್ಲೇರು ಆ ವಾ ಊರ್ದಗ್ಲೊಪ್ಪು ದಯವಿಟ್ಟು ಆ ಸೈಟಡ್ ರಿಜಿಸ್ಟರ್ ಮಲ್ತದ ಎಲ್ಲೊಂಜಿ ಒಂಜಿ ಮುನ್ನೂತ್ತೈವ ಕಂಪನಿಲ್ ಒಂಜಿ 7 ಬೊಕ್ಕ ಎಡ್ಮ ತಾರೀಕಿಗೆ ಬರ್ರುಂಡು. ಯಾನ್ ಈ ಯೂತ್ ಫ್ರೆಂಡ್ಸ್ ಇರುವತ್ತೂರು ತಗ್ಲೆಡಲ ಕೇನ್ನು ಈತೆ ಇನಿ ಯಾನ್ ಬರ್ರ ಬರ್ರ ಸಹ ಒಂಜಿ ಸ್ವಾರ್ಥ ಉಂಡು. ದಾದ ಪನ್ನಗ ಆಯ್ನಾತ್ ಜವನೇರು ಅಗ್ಲೆಗ್ ಒಂಜಿ ಎಲ್ಲೊಂಜಿದ ಆ ಕಾರ್ಯಕ್ರಮಗ್ ಬರ ಮಲ್ತುಂಡ ಅಪಗ ಒಂಜಿ ಉದ್ಯೋಗ ಎತ್ತುಂಡ ಖಾಲಿ ಅಗಲ್ ಮಾತ್ರ ಅತ್ತು ಇಡೀ ಕುಟುಂಬ ಬುಳೆ ಉಂಡು. ಆ ಕಾರಣಕ್ಕೋಸ್ಕರ ನಿಕ್ಲೆ ಪೂರ ಸಾಕಾರ ಎಂಗ್ ಕೈಗೆ ಬೋರ್ಡೇ ಬೋರ್ಡ್ ಅವು ಸಾಕಾರ ಕೋರ್ಪಂದೆ ನಂಬುವೆ. ಇನಿ ಮಸ್ತ್ ಯುವಕರು ತೋಜುವೇರು ಎಂಕ್ಲೆಗ್ ಆಸದಾದ ಬಣ್ಣ ನಿಕ್ಲೆಗ್ ಪಿದೆ ಕಡಪುಡಂದತ್ತು ಬಟ್ ಒಂಜಿ ಅನುಭವ ಪಡಿಯಾರಡ ದಯಪಣ್ಣಗ ಖಾಲಿ ಎಜುಕೇಶನ್ ಇತ್ತಂಡ ಯಾವ್ಜಿ ಐತೊಟ್ಟಿಗೆ ಒಂಜಿ ಅನುಭವ ಪಂಡ. ನಮ್ಮಡಪ್ಪ ಜೊತೆ ಒಂದು ಗಾಯತ್ರಿ ಗಾಯತ್ರಿ ಟ್ರಾನ್ಸ್ಪೋರ್ಟ್ಸ್ ಯಜಮಾನರು ಗೌರವಾನ್ವಿತ ಎಕ್ಸ್ಪೋರ್ಟ್ಸ್ ಯಜಮಾನರು ಗೌರವಾನ್ವಿತ ಶ್ರೀನಿವಾಸ್ ಕಾಮತ್ತರಿಗೆ ಸೇರಿದ ಸಮಸ್ತ ಬಂಧನ ಪರವಾದೆ ಸಂಘಟಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಹಂಸರಾಜರ ಗೌರವದ ಶಾಲನ್ನು ಪಾಡದೆ ಕಾರ್ಯಕ್ರಮಕ್ಕೆ ಮೋಕೆ ಹಿಡಿದುಕೊಂಡು ಮಂಚಿನ ಯುವರಾಜ್ ಶೆಟ್ಟರ್ ನಮ್ಮಡಪ್ಪ ಜೊತೆ ಒಂದು ಕಂಬಳ ಕ್ಷೇತ್ರ ಎರುತು ಯಜಮಾನರಾದ ಭಾಗವಹಿಸ ಒಂದು ಇನಾಮುಲ್ಲ ಗೆಂದಿನಾರೆ ಇನ್ನಿತ ಕಾರ್ಯಕ್ರಮದ ಮಹಾಪೋಷಕರಾದ ನಮ್ಮ ಚಾವಡ್ಡೆ ಉಪಸ್ಥಿತರಾದ ಪಣಂಚಿನ ಯುವರಾಜ್ ಶೆಟ್ಟರಿಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದೆ ಸಂಘಟಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಅಂಚನೆ ಬೇಬಿ ಕನ್ಸ್ಟ್ರಕ್ಷನ್ ಯಜಮಾನರೇ ಸಂತೋಷ್ ಸಾನೂರು ಇಮಿರ್ಲ ಈ ಕಾರ್ಯಕ್ರಮದ ಬದ್ಧತೆ ಭಾಗವಹಿಸ ಬಂದುಳ್ಳೇರಿ ಸಂತೋಷ್ ಎರಿಗೆಲ್ಲ ಸೇರಿದ ಸಮಸ್ತ ಬಂಧುಲ ಪರವಾದೆ ಸಂಘಟಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ನನ್ನ ದುಂಬಗು ಮಹಿಳೆಯರ್ನ ಥ್ರೋಬಾಲ್ ಮ್ಯಾಚ್ ಲ ನಡಪರೆ ಉಂಡು. ಫಸ್ಟ್ ಮ್ಯಾಚ್ ಕೊಳಕ್ಕೆ ಇರುವತ್ತೂರು ಬಿ ಬೊಕ್ಕ ಸ್ಟಾರ್ ಫ್ರೆಂಡ್ಸ್ ಮೊಗ್ಲ ನಡುಟು ನಡಪರೆಗುಂಡು. ಈ ರಟ್ಟ ಟೀಮ್ the captains ನಗಲು ಟಾಸ್ ದೆಪ್ಪರ ಬರಡು. ಆಯ್ತ ದುಂಬಗು ಕೊಳಕ್ಕೆ ಇರುವತ್ತೂರು ಎ ಬೊಕ್ಕ ಯಂಗ್ ಗರ್ಲ್ಸ್ ಈ ರಡ್ಡ ಟೀಮ್ the ನಡುಟು ಥ್ರೋಬಾಲ್ ಮ್ಯಾಚ್ ನಡಪರುಂಡು. ಈ ಟೀಮ್ the captains ನಕಲು ಟಾಸ್ ಗಾದ ಅನೌನ್ಸ್ಮೆಂಟ್ ಕೌಂಟರ್ ದಡೆ ಬರು. ಫಸ್ಟ್ ಮ್ಯಾಚ್ ಕೊಳಕೆ ಇರುವತ್ತೂರು ಬಿ ಬೊಕ್ಕ ಸ್ಟಾರ್ ಫ್ರೆಂಡ್ಸ್, ಸೆಕೆಂಡ್ ಮ್ಯಾಚ್ ಕೊಳಕೆ ಇರುವತ್ತೂರು ಎ ಬೊಕ್ಕ ಯಂಗ್ ಗರ್ಲ್ಸ್. ಪೊಂಜೋ ನಕ್ಲೆನ ಥ್ರೋಬಾಲ್. ಒಂಜಿ ಗಟ್ಟಿ ಸಂಘಟನೆ ಕಾರ್ಲಾಡ್ ಕಟ್ಟಿನಾರು ಅವೇ ಸಾಧ್ಯತೆ ಇನಿ ಎದುರು ಪಜ್ಜೆ ಪಾಡೊಂದಿಪ್ಪನಾರು ಶ್ರೀನಿವಾಸ್ ಕಾಮತೇರು. ಅಜ್ಜತ ತಿಪ್ಪಣಗ ಬೆಪ್ಪುದ ಪಾತೆಡು ಸತ್ಯತಾದಿಪ್ಪಣಗ ಒಪ್ಪುನ ಪಾತೆಡು ಒಂಜಿ ಪಾತೆರ ಮುಂಡು ಐನೆ ಆ ರೀತಿದ ಮಾರ್ಗದರ್ಶನ ಕೊರ್ಪುನಗಲಿ ಏರು ಏರಂದಕ್ಕೆಂಡ ಹಿರಿಯಕಲು ಅಂಚ ಆರ್ನ ತೀರ್ಥ ರೂಪೇರು ಅವೇ ಸಾಧ್ಯತೆ ನಡಪಾದು ಕೊಡ್ತೀರಿ. ಅವೇ ಸಾಧ್ಯ ನಡುತ್ತೊಂದು ನೀ ಎಡ್ಡೆ ಕಾರ್ಯಕ್ರಮಕ್ಕೆ ಒಂಜಿ ಪೂರ್ಣ ಬಲನು ಕೊರ್ಪುನಾರಿ ಬೋಳ ಶ್ರೀನಿವಾಸ್ ಕಾಮತೇರಿ. ನಮ್ಮ ಚಾವಡ್ಡೆ ಉಪಸ್ಥಿತರಾದುಲಿರಿ ಕಂಬಳ ಕ್ಷೇತ್ರ ಬಲ್ಲದ ಬಲ್ಲದ ನಾವೆಡದಲ್ಲಿ ಭಾಗಡೆ ಪ್ರಾರಂಭ ಮಾಡ್ತದೆ. ಬಲ್ಲದ ಇಲ್ಲಿ ಭಾಗಡೆ ಬಹುಮಾನ ಪಡೆದೆ ನಾವೆಡದಲ್ಲಿ ಭಾಗಡ ಬಹುಮಾನ ಪಡೆದೆ ಬಲ್ಲದ ಮಲ ವಿಭಾಗದ ಬಹುಮಾನ ಪಡೆ ನಿಂಚಿನ ಎರುತು ಜಮಾನ್ರಿ ಬೋಳ ಶ್ರೀನಿವಾಸ್ ಕಾಮತೆರಿಗೆ ಸೇರಿದ ಸಮಸ್ತ ಬಂಧುల ಪರವಾದ ಇನ್ನಿತ ಸಂಘಟಕರ ಪರವಾದ ಕೊಡೋರ ಆತ್ಮೀಯ ಸ್ವಾಗತ ಸುಸ್ವಾಗತ. ಅಂಚನೆ ಶ್ರೀಯುತ ಮಧ್ವರಾಜ್ ಪೂಜಾರಿ ಐನೋಕೆಲ್ ಇನ್ನಿತ ಕಾರ್ಯಕ್ರಮದ ಬತ್ತದೆ ಪಾಲ್ಪಡೆಯೊಂದುಲ್ಲೆರೆ ಗೌರವಾನ್ವಿತ ಮಧ್ವರಾಜ್ ಪೂಜಾರಿ ಐನೋಕೆಲ್ ಈ ಮೇರೆಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದೆ ಸಂಘಟಕರ ಪರವಾದ ಆತ್ಮೀಯವಾದೆ ಸ್ವಾಗತ ಮತ್ತೊಂದುಲ್ಲ. ಪುರುಷರ್ನ ನನ್ನ ದುಂಬುದ ವಾಲಿಬಾಲ್ ಪಂದ್ಯಾಟ ಬಾಕ್ಯಾರ ಫ್ರೆಂಡ್ಸ್ ಎ ಅಂಚನೆ ಗರಡಿ ಫ್ರೆಂಡ್ಸ್ ಮೊಕ್ಲೆಗ್. ಬಾಕ್ಯಾರ ಫ್ರೆಂಡ್ಸ್ ಎ ಅಂಚನೆ ಗರಡಿ ಫ್ರೆಂಡ್ಸ್ ಮೊಕ್ಲೆಗ್ ದುಂಬುದ ಪಂದ್ಯಾಟ. 15ನೇ ಮ್ಯಾಚ್ the winners ಯಾರನ್ನ ಬಾಕ್ಯಾರು ಮ್ಯಾಚ್ ಗರಡಿ ಫ್ರೆಂಡ್ಸ್ ಮೊಕಲು ವಿನ್ನಾತೆರ್ ಅಂದ್ರೆ? ನನ್ನ ತುಂಬಾಗು ಇಲ್ಲಿಗೆ ವಾರ್ತಾ ಪ್ರಸಾರ ಮುಕ್ತಾಯವಾಯಿತು. ನನ್ನ ತುಂಬಾಗ ಬಲ್ಲೆ ಬಲ್ಲೆ ಕುಂಭಕಂಟಿನಿ ಲಾಯ್ಕ, ಫ್ರೆಂಡ್ಸ್ ಬಿ ಲಾಯ್ಕ. ಬೊಕ್ಕ ಸ್ಟಾರ್ ಬಾಯ್ಸ್ ಕೇಂದ್ರ ಲಾಯ್ಕ ಬನ್ನಿ ಬನ್ನಿ. ಕುಂಭಕಂಟಿನಿ ಫ್ರೆಂಡ್ಸ್ ಬಿ ಬೊಕ್ಕ ಸ್ಟಾರ್ ಬಾಯ್ಸ್ ರಡ್ಡು ಟೀಮ್ ರೆಡಿ ಆದಿಲ್ಲ. ಎಸ್, ಓಕೆ. ಅವು ಅವು ಅಂಚ ಆಪುಡ. ಓ ಅಣ್ಣ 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 ಅಣ್ಣ, ಅಂಚ ಬಾರ್ ಇಜ್ಜಿ, ಸಿಂಗಲ್ ಸಿಂಗಲ್ ಬಾರ್. ಓ ದೇವ್ರೆ they. ಹಾ ಅರೆ ಗುಜ್ಜುಗುಂಟ ತಿರ್ತಿದ್ದಾರೆ ಜಬಡರ್ ಆರಾಯ್ತು ಮಗುಲು ಇಂಜಿನ. ಸ್ಪರ್ಧೆ. ಪಾಮಾಜಿ ಪುರುಜಾರ್ ಲೆಕ್ಕ ನಾವು. 15 ವರ್ಷದ ಜೋಕುಲಿಗೆ, 19 ವರ್ಷದ್ದು 15 ವರ್ಷದ ಜೋಕುಲಿಗೆ ತಪ್ಪಂಗಾಯಿ ಸ್ಪರ್ಧೆ. ಹಲೋ ಹಲೋ ಬಲ್ಲೆ. ಇನ್ನಿತ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಐತ ತೀರ್ಪುಗಾರ. ಹಗ್ಗ ಜಗ್ಗಾಟ ಅನ್ಪಂಡ ತಂಕ ದರ್ಪದ ಬಿಡ್ಸೇರಿನ ಒಂಜಿ ಗಟ್ಟಿ ಮುಟ್ಟುದ ಸ್ಪರ್ಧೆ ಅವು. ಅದೇ ಆ ಸ್ಪರ್ಧೆದ ತೀರ್ಪುಗಾರರಂದೆ ಈ ಭಾಗದ ಒಂಜಿ ಬಲಿಷ್ಠ ತಂಡ ಮಂಜನಕಟ್ಟೆ, ನಮ್ಮ ಜಮನೀರ್ ಮಂಜನಕಟ್ಟೆ ಒಂದೇತ ಒರಿ ಆಟಗಾರ ಇತ್ತ ತೀರ್ಪುಗಾರರದ್ದು ನಮ್ಮಡಪ್ಪ ಬದ್ಧತೆ ಭಾಗವಹಿಸೋ ಒಂದು ಸಂಜು ಅರಿಣೆ ಸೇರಿದ ಸಮಸ್ತ ಬಂಧನ ಪರವಾದ ಸಂಘಟಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಹಲೋ ಬಲ್ಲೆ. ಇನ್ನು ವಿಶೇಷದಾದಂತಕ್ಕೆಂದ ಈ ಲೈವ್ ಪ್ರಸಾರ ಮಾತ ಬರ್ಬುಣತೆ ಇನಿ ಮೂಲಿಜ್ಜಿ ಬಾರಿ ಅಡ್ಡ ವಿಷಯ ದಯನ್ ಪಂಡ ಏರ್ ಮಾತ ಕ್ರೀಡಾಕೂಟನು ತುವಾರ ಒಂದು ಆಸಕ್ತಿ ಇಪ್ಪೇರ ಅಗ್ಲ ಆಯಾ ಸ್ಥಳಕ್ಕೂ ಬತ್ತದೆ ತೂವೋಡು. ಅದೇ ಇಲ್ಲಡ ಕುಲುದು ತೂಪಿಲಕ ಅವರ ಬಲ್ಲಿ ಬೇತೆ ಬೇತೆ ಕಡೆ ತೂಪಿಲಕ ಅವರ ಬಲ್ಲಿ ಆಂಡಲ ಲೈವ್ ಇಜ್ಜಿ ಚಿತ್ರೀಕರಣ ಮಲ್ತೊಂದುಲ್ಲಿರಿ ಎಲ್ಲ ಡೆಲಿಕೇಟ್ ಮಲ್ಪೇರಿ ಆ ಬೇತೆ ಪ್ರಶ್ನೆ. ಆಂಡ ಲೈವ್ ಕೆಲವು ಕಡೆ ಮಾತ ಆಪುಣು ಆಂಡ ಐನು ತೂಪುನಾಗ್ಲ ಮಸ್ತ್ ಜನ ಇಪ್ಪೇರು ಪರದೇಶಡು ಇತ್ತು ತೂವೊಲಿ અને ಮ್ಯೂಸಿಕ್ ಒಂಚೂರು ಆಫ್ ಮಾಡ್ತೀವಿ. ಪರದೇಶಡು ಇತ್ತು ತೂವೊಲಿ ಬೇತೆ ಬೇತೆ ಕ್ಷೇತ್ರಡು ಉದ್ಯಮ ಮಲ್ತೊಂದು ಇಪ್ಪನಾಗ ಅಲ್ಪಾಲ ಕುಲ್ಲೊಂದು ತೂವೊಲಿ. ಅದೇ ಇಲ್ಲಡಕು ಇತ್ತದೆಲ್ಲ ತೂವೊಲಿ. ಬಸ್ ಇಟ್ಟು ಕಂಡಕ್ಟರ್ ತೂವೊಲಿ, ಡ್ರೈವರ್ ತೂವರ ಬಲ್ಲಿ. ಡ್ರೈವಿಂಗ್ ಮಲ್ತೊಂದು ಇಪ್ಪನಾಗ ಡ್ರೈವರ್ ತೂವರ ಬಲ್ಲಿ, ಕಂಡಕ್ಟರ್ ನಗ್ಲು ತೂವೊಲಿ. ದಯ ಪಂಡ ಡ್ರೈವರ್ ಕಂಡಕ್ಟರ್ ತೂಯಂದಂಡ ಒರಿಯರಿಗೆ ಟಿಕೆಟ್ ಬರ್ತು ಕೊರ್ಪಿ. ಡ್ರೈವರ್ ಮೀನಿ ತುಂಡ ಮಾತೇನೆಗಳ ಒರೋನಿ ಟಿಕೆಟ್ ಕೊರ್ಪಿ. ಐಕ್ ಡ್ರೈವಿಂಗ್ ಮಲ್ಪುನಾಗ ಏಪಲ ಮೊಬೈಲ್ ಬಳಕೆ ಮಲ್ಪರ ಬಲ್ಲಿ. ಎಡ್ಡ ಸಂದೇಶ ಇತ್ತ ಮೂಲು. ಹಲೋ ಹಲೋ ಇನ್ನಿತ ಈ ಕ್ರೀಡಾಕೂಟಕ್ಕೂ ಪ್ರಕಾಶ್ ಬಲಿಪೇರ್ ಬಂದಿದೆ. ಬೋರ್ ಕಟ್ಟೆಡ್ ಒಂಜಿ ಕ್ರೀಡಾಕೂಟ ಆನಗ ಇಟ್ಟು ಸಂಪೂರ್ಣವಾಗಿ ಚಿನ್ನ ಜವಾಬ್ದಾರಿ ಇತ್ತು. ಬೋರ್ಕಟ್ಟೆ ಎಜುಕೇಶನ್ ಸೊಸೈಟಿ ಮುಖಾಂತರ ಒಂದು ಕ್ರೀಡಾಕೂಟ ಆದಿತ್ತು ನೈಟ್ ಆ ಐತ ಅಧ್ಯಕ್ಷ ವಹಿಸ ಒಂದು ಆ ಶತಮಾನೋತ್ಸವದ ಅಧ್ಯಕ್ಷ ವಹಿಸ ಒಂದು ಆ ಕಾರ್ಯಕ್ರಮದ ಭಾರಿ ಪೊರ್ಲು ಮಲ್ತುಕೊರಿನಾರೆ ಪ್ರಕಾಶ್ ಬಲಿಪೇರಿ. ಶಕ್ತಿ ಕೇಂದ್ರದ ಉರಿ ಅಧ್ಯಕ್ಷ ಆದಿಪ್ಪನಾರು ಗೌರವಾನ್ವಿತ ಪ್ರಕಾಶ್ ಬಲಿ. ಗಾಡಿ ಫ್ರೆಂಡ್ಸ್ ಪಕ್ಕ ಯೂತ್ ಫ್ರೆಂಡ್ಸ್ ರೆಡಿ ಇಲ್ಲ. ಎಸ್, ಓಕೆ. 13 ಮಡ್ ಬಾಯ್ಸ್ ಎ ಬೊಕ್ಕ ಕುಂಭಕಂಟಿನಿ ಎ ರೆಡಿ ಆದ ಪೋಡು. ಮಡ್ ಬಾಯ್ಸ್ ಎ ಬೊಕ್ಕ ಕುಂಭಕಂಟಿನಿ ಎ ರೆಡಿ ಆದ ಪೋಡು. Next match. Hello hello Nitin. ಇನ್ನಿತ ಕಾರ್ಯಕ್ರಮದ ಬಿನ್ನಿರಿ ರಘುಚಂದ್ರ ಜೈನ್ರಿ ಈ ಕಾರ್ಯಕ್ರಮದ ಬಂದು ನಮ್ಮ ಪಾಲ್ಪಡೆಯೊಂದುಲ್ಲಿರಿ. ಬಿ ಎಸ್ ಎಸ್ ಸೊಸೈಟಿ ಸಾಣೂರು ಮುಂದೆತ್ತ ಒತ್ತು ಗುಡಿಕಾರ್ರಿ. ಗೌರವಾನ್ವಿತ ರಘುಚಂದ್ರ ಜೈನರನ್ನು ಸೇರಿದ ಸಮಸ್ತ ಬಂಧನ ಪರವಾದ ಸಂಘಟಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ನಿತಿನ್, ವಾಲಿಬಾಲ್ ಅಲ್ಪ ಸ್ಟಾಪ್ ಆಯ್ತು. ಸ್ಟಾರ್ಟ್ ಮಲ್ಪಬೇಕಾ? ಥ್ರೋ ಬಾಲ್. ಬರೀ ಕಂಬಳದ ಪ್ರೇಮಿಯಾದ, ಕ್ರೀಡಾ ಪ್ರೇಮಿಯಾದ, ಇನಿ ಹಲವಾರು ಸಂಘ ಸಂಸ್ಥೆದ ಬುಲೆಚಿಲ್ಲ ಕೆಲಸ ಕಾರಣ ಮಲ್ದಿನಾರೆ ಗೌರವಾನ್ವಿತ ರಘುಚಂದ್ರ ಜೈನ್ರ ಅವರಿಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದ, ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದ ಆಧಾರದ ಸ್ವಾಗತ ಸುಸ್ವಾಗತ. ಗರಡಿ ಫ್ರೆಂಡ್ಸ್ ಪಕ್ಕ ಯೂತ್ ಫ್ರೆಂಡ್ಸ್, ಯೂತ್ ಫ್ರೆಂಡ್ಸ್ ಪಕ್ಕ ಗರಡಿ ಫ್ರೆಂಡ್ಸ್. ಗರಡಿ ಫ್ರೆಂಡ್ಸ್ ಪ್ರಶಾಂತ್ ಓಲು ತುಲ್ಲಲ ವಾಲಿಬಾಲ್ ಅಂಗನ ಹೋಗ್ಬೋದು. ಗರಡಿ ಫ್ರೆಂಡ್ಸ್ ಪ್ರಶಾಂತ್ ಓಲು ತುಲ್ಲಲ ವಾಲಿಬಾಲ್ ಅಂಕನ ಹೋಗ್ಬೋದು. ಸುದಿ, ಸ್ಟಾರ್ಟ್ ಮಲ್ಪಲೆ, ಲೇಟ್ ಆಪುನು. ಥ್ರೋ ಬಾಲ್ 10 ಟೀಮ್ ಉಂಡು. ಥ್ರೋ ಬಾಲ್ 10 ಟೀಮ್ ಉಂಡು. ಇದರಿಂದ ನಡೆ ಥ್ರೋ ಬಾಲ್ ಮ್ಯಾಚ್ ಮಲ್ಪತ್ತೆ ವಾಲಿಬಾಲ್ ಆಗಿಂದಲ್ಲ. ಪುರುಷರ 5 ಕಾಲಿನ ಓಟ, ಪುರುಷರ 5 ಕಾಲಿನ ಓಟ. ಪಾಲೆಪಡೆ ನಗಲ ಏನದು ಬೇಗ ಕೆಸರಗತಿ ಬರೋದು. ಪುರುಷರ 5 ಕಾಲಿನ ಓಟ ಪಾಲು ಪಡೆಯುವ ಆಯ್ನದ್ದು ಬೇಗ ಬರಡು. ಪುರುಷರಿಗೆ 5 ಕಾಲಿನ ಓಟ. ದಯದಿದ್ದು ಗೊಬ್ಬು ನಿಧಾನ ಗತಿಲಿ ಸಾಗರಜ್ಜಿ ಆಯ್ನದ್ದು ಬೇಗ ಬೇಗ ಗೊಬ್ಬನ ಸಾಗೋಡು ಪಂಪಿನ. ಹಾ ಲಗಾಡಿದೆತ್ತೆ ಐದು ಜೊತೆ ಪೊಡುಂಬ ಮನೆ ಸುಧಾಕರ್ ಶೆಟ್ರಿ ಈ ಕಾರ್ಯಕ್ರಮ ಮಲ್ಪರೆ ಜಾಗನೆ ಬುಡು ಕೊಡ್ತು ನಂಚಿನ ಧರ್ಮಾತ್ಮೇರಿ. ಒಂಜಿ ತುಳುಟು ಪಾತ್ರ ಉಂಡು ಎಂಚಕ್ಕೆಂಡ ಭೂಮಿಡು ಸುದೆ ಬೋಡು, ಸುದೆಕ್ ಪಾಪು ಬೋಡು, ಪಾಪುಗು ಕೈತಾಂಗದ ಬಲ ಬೋಡು. ಆ ಕೈತಾಂಗದ ಬಲ ಇತ್ತಂಡ ಆ ಸುದೆನ ಪಾಪುಡು ದಾಂಟರ ಸಾಧ್ಯತೆ ಬುಂಡುಗೆ. ಅಂಚ ಈ ಕಾರ್ಯಕ್ರಮ ಮಲ್ಪರೆ ಒಂಜಿ ಮಲ್ಲ ಮಟ್ಟಡೆ ಕೈತಾಂಗದ ಬಲ ಕೊಡ್ತು ನಂಚಿನ ಧರ್ಮಾತ್ಮೇರಿ ಸುಧಾಕರ್ ಶೆಟ್ರಿ. ಒಂಜಿ ದಿನ ನಿಗ್ಲ ಕಾರ್ಯಕ್ರಮ ಮಲ್ಪಡದಂಡ ಇನ್ನ ಜಾಗಡ ಮಲ್ಪಲೇ ಪಡ್ಬಂದಂಚಿನ ಬಲುಭಾಷೆನ ಕೊರ್ದು ಕಾರ್ಯಕ್ರಮ ಮಲ್ಪರೆ ನಮಕ್ ಅವಕಾಶ ಮಲ್ದು ಕೊಡ್ತು ನಂಚಿನ ಮಲ್ಲ ಮನಸ್ಸಾರೆ ಆ ಸುಧಾಕರ್ ಶೆಟ್ಟಿಗೆ ಅವರ ಮಾತ ಬಂದವರ ಗಟ್ಟಿ ಚಪ್ಪಾಲೆಡೆ ಅವರಿಗೆ ಅಭಿನಂದನೆ ಸೂಚಿಸೋಡು ಪಡ್ಬಂದಂಚಿನ ಬಿನ್ನಾಯ ಮಲ್ತುಂದುಲೆ. ಅಂಚಿನ ಉಪದ್ರೊಂಡು ಮೇರು ದೂರ ಶಿಲಾಲ್ ಬತ್ತೊಂದು ಚೆಕ್. ಮುಲ್ಲೆ ಮುಲ್ಲೆ ಆರೊಂಜಿ ಬಾಲ್ ಲಗಾಡಿದೆತ್ತೀರಿ ವಾ ನಮೂನಿ ಹಾಕಾಟಿಗೆ. 17ನೇ ಮ್ಯಾಚ್ ಕುಂಭಕಂಟಿನಿ ಫ್ರೆಂಡ್ಸ್ ಎ ಅಂಚನೆ Beluvai friends B. Kumbhakantini friends A. ಗಿಚ್ಚಲಿ ಗಿಚ್ಚಲಿ ಅವರು ಅಡೇಗೆ ತುಲೆ ಶಾಬಾಸ್. ಹಲೋ ಮಿಥುನ್, ಐನು ಬಂದ್ ಮಲ್ಪುಂದ ಗಡಿ ಗಡಿ ಚರ್ಚೆ ಬರ ಹೊಂದಿಪ್ಪುಡು ಅಂದ ಅವು ಲೋಕೋ ಕೇಂದ್ರ ಬಲ್ಲಿಂದ ಈ ಕೆಲವದ ಆಲ ಓಲ ಮೀನಿ ಕರ ತಾಗೊಂಡ ಚಿಪಿಡಿ ಚಿರಿ ಅದ್ಬೋತು ಆ ನಮೂನೆ ಹಾಕಿರಿ ಅತ್ತೆ. ಕೆಲವದಾಗ್ಲು ಮತ್ತ ಆ ಜೋರು ಮಿನಿ ಪಿಸಿರಿತ್ತು ನಾನೇ ಮಿತ್ತು ಗರ್ವ ಇತ್ತಂಡ ಈ ಕಣ್ಣುಗು ಕುಂಟು ಕಟ್ಟುಂತುಲೆ ವಾನಮನಿ ಮಂಡ ಈ ಉಪ್ಪಾರ್ದ ಬರೋನಿಗೆ ಅಡೆಪ್ಪ ಬಾಯಿ ಕಟ್ಲೇಕನು ಆರ್ನ ಮೂಂಕು ಕಣ್ಣು ಪೂರ ಬಂದಿ ಅದು ಉಸುಲ್ ದೇಪುನೋಲಿ ಬಾಯ್ದ ಹಾ ಆರ್ತುರ ಅಲ್ಲೇ ನಿಗಲು ನಿಗಲು ಫೈರ್ ನಿಗಲ ಅಣ್ಣ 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 ಹಾಕೊಡ್ತಿ ಹಾಕೊಡ್ತಿ ಸೆಕ್ ಇರ ಕರ್ರತ್ತು ಇರಾಗಲ ಮಂಡೆನೇ ದರ್ಬಾರ ವೈದ್ಯನಾರು ಮೇರೇನು ಅಲ್ಲ ಗಿಚ್ಚಾರನ ಅರ್ಥ ಅಂಟೆ ಬೋಟಾರಿ ಆನ ಮಂಡೆ ಕಟ್ಟತೀನಿ. ಮೇರನ ರಗಾಲಿಜಿ ತಾನ್ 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 ಉಂಟು ಆಯಾ. ಇನ್ನಿತ ಕಾರ್ಯಕ್ರಮದ ಗೌರವಾನ್ವಿತ ಉದಯ ಕೋಟ್ಯಾನ್ರಿ, ಉದಯ ಶೆಟ್ಟಿ ಕಾಂತಾವರ ಅಂಚನೆ ಬಾಲಕೃಷ್ಣ ಶೆಟ್ಟಿ ಇರುವತ್ತರು ಜೊತೆ ಒಂದಲ್ಲಿ ರಗ್ಲಿನ ಆತ್ಮೀಯವಾದ ವೇದಿಕೆಗೆ ಆಹ್ವಾನ ಮಂತದಲ್ಲ. ಸುರುತ ವರ್ಷದ ಯೂತ್ ಫ್ರೆಂಡ್ಸ್ ಕೊಳಕೆರ್ ಬತ್ತೂರು ಮಗಳ ಆಯೋಜನೆದ ಈ ಕೆಸರದ ಗೊಬ್ಬದ ಕಾರ್ಯಕ್ರಮಕ್ಕೆ ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟದ ಒತ್ತುಗುರಿಕಾರ್ ಜಿಲ್ಲಾ ಪಂಚಾಯತ್ ಬರಿ ಸದಸ್ಯ ಜಿಲ್ಲಾ ಪಂಚಾಯತ್ ಪಡಿಯಡಿಟ್ಟು ಅಭಿವೃದ್ಧಿದ ಕೆಲಸ ಕಾರ್ಯ ಎದುರು ಪಂಚಾಯ ಪಾಡೊಂದು ಬತ್ತಿನಾರೆ ಕೊಳಕೆರ್ವತ್ತೂರು ಮನೆತನದಾರೆ ಗೌರವಾನ್ವಿತ ಉದಯಸ್ ಕೋಟ್ಯಾನ್ರಿ ಈ ಕಾರ್ಯಕ್ರಮದ ಬತ್ತದ ಭಾಗವಹಿಸ ಹೊಂದುಲರೆ ಗೌರವಾನ್ವಿತ ಉದಯಸ್ ಕೋಟ್ಯಾನ್ರಿ ಸೇರಿದ ಸಮಸ್ತ ಬಂಧುನ ಪರವಾದಿ ಸಂಘಟಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತುಂದುಲ. ಅಂಚನೆ ಈ ಕಾರ್ಯಕ್ರಮದ ಬತ್ತದೆ ಭಾಗವಹಿಸುವ ನಿಪುಣಾರೆ ಜಿಲ್ಲಾ ಕಂಬಳ ಸಮಿತಿದ ಒತ್ತು ಗುರಿಕಾರ್ ಉರಿ ಉದ್ಯಮಿಯಾದಿಲ್ಲ ಇನಿ ಹಲವಾರು ದೈವ ದೇವಸ್ಥಾನದ ಬಲಿಚಿಲ್ಲ ಸಾಕಾರ ಮಲ್ದನಚ್ಚಿನ ಮಲ್ಲ ಮನಸ್ಸಾರೆ ತುಳು ಏಸಾ ಸಿನಿಮಾದ ನಿರ್ಮಾಪಕಿರ್ಲಂದೆ ಗೌರವಾನ್ವಿತ ಉದಯ ಶೆಟ್ಟಿ ಕಾಂತಾವರ ಈ ಕಾರ್ಯಕ್ರಮದ ಭಾಗವಹಿಸುವ ಉದಯ ಶೆಟ್ಟಿಗಳ ಸೇರಿದ ಸಮಸ್ತ ಬಂಧನ ಪರವಾದ ಸಂಘಟಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲ್ಲ. ಕಮಲ ಕ್ಷೇತ್ರದಲ್ಲಿ ಇರುತ್ತೆ ಯಜಮಾನರಾದ ಭಾಗವಹಿಸಾದೆ ಇನಾಮು ಗಿಂದಿನಾರ ಗೌರವಾನ್ವಿತ ಅಂಚನೆ ಅಮರ್ನಾಥ್ ಶೇನ್ ಪರ್ತಿಕುಮೇರು ಇಮೆರ್ಲಾ ಈ ಕಾರ್ಯಕ್ರಮದ ಬತ್ತದ ಭಾಗವಹಿಸುವುದಿಲ್ಲರಿ. ಶ್ರೀಯುತ ಅಮರ್ನಾಥ್ ಶೇನ್ ಇಮೆರೆಗಳ ಸೇರಿದ ಸಮಸ್ತ ಬಂಧನ ಪರವಾದ ಸಂಘಟಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲ್ಲ. 15 ವರ್ಷ ಮುಟದ ಪೊಣ್ಣು ಜೋಕುಲೆಗ್ ಸಂಗೀತ ಕುರ್ಚಿ ಸ್ಪರ್ಧೆ. 15 ವರ್ಷ ಮುಟದ ಪೊಣ್ಣು ಜೋಕುಲೆಗ್ ಸಂಗೀತ ಕುರ್ಚಿ ಸ್ಪರ್ಧೆ ನಡಪರುಂಡು. ಪಾಲ್ ಪಡೆಯುನಕ್ಲು ಆಯನತ್ ಬೇಗ ಕೆಸರ್ಗೆ ಜಪ್ಪೋಡು, ಕೆಸರ್ದ ಕಂಡು ಜಪ್ಪೋಡು. ಮಹಿಳೆಯರ್ನ ಥ್ರೋಬಾಲ್ ಮ್ಯಾಚ್ the toss ದೆಪ್ಪರೆ ಫಸ್ಟ್ ಮ್ಯಾಚ್ ಕೊಳಕೆ ಇರುವತ್ತೂರು ಬಿ ಬೊಕ್ಕ ಸ್ಟಾರ್ ಫ್ರೆಂಡ್ಸ್. ಶ್ರೀಯುತ ಚಂದ್ರಹಾಸ್ ಪಾಲಾಜೆ ಇಮೆರ್ಲ ಈ ಕಾರ್ಯಕ್ರಮದ ಬತ್ತಿದ ಭಾಗವಹಿಸ ಹೊಂದಿರಲಿ. ಚಂದ್ರಹಾಸ್ ಪಾಲಾಜೆ ಮೇರೆಗಳ ಸೇರಿದ ಸಮಸ್ತ ಬಂಧುల ಪರವಾದೆ ಸಂಘಟಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮಹಿಳೆಯರ್ನ ಥ್ರೋಬಾಲ್ ಮ್ಯಾಚ್ the first match ಕೊಳಕೆ ಇರುವತ್ತೂರು ಬಿ ಬೊಕ್ಕ ಸ್ಟಾರ್ ಫ್ರೆಂಡ್ಸ್ ಮೊಕ್ಲೆ ನಡುಟು ನಡಪರಿಗೊಂಡು ಈ ರಡ್ಡು ಟೀಮ್ the captains ನಗಲು ಟಾಸ್ ಪಾಡ್ರೆ ಅನೌನ್ಸ್ಮೆಂಟ್ ಕೌಂಟರ್ ದಡೆ ಬರೋಡು. ಅಂಚನೆ ಶ್ರೀಯುತ ಪ್ರಕಾಶ್ ಶೆಟ್ಟಿ ಬೇಬಿ ನಿಲಯ ಇಮೆರ್ಲ ಲೇಸರ್ ಬತ್ತದ ಭಾಗವಹಿಸ ಹೊಂದುಲೇರಿ. ಪ್ರಕಾಶ್ ಶೆಟ್ಟಿಗಳ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಸಂಘಟಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. Star friends ಪೊಂಜೋನಕ್ಲೆನ throw ball match the star friends team captain ಗೋಸ್ಕರ ಕಾತೊಂದುಲ್ಲ ಮೂಲು ಟಾಸ್ ಪಾಡ್ರೆ. ಐತ ಬೆರಿಕೆ ಕೊಳಕ್ಕೆ ಇರುವತ್ತೂರು ಎ ಬೊಕ್ಕ ಯಂಗ್ ಗರ್ಲ್ಸ್ ಈ ರಡ್ಡು ಟೀಮ್ the ನಡುಟು ಥ್ರೋ ಬಾಲ್ ಮ್ಯಾಚ್ ಆಪುಂಡು. ಈ ರಡ್ಡು ಟೀಮ್ the captains ನಗಲ್ಲ ಟಾಸ್ ಪಾಡ್ರೆ ಬರು. ಈತ ಮೂಲು ಕೊಳಕ್ಕೆ ಇರುವತ್ತೂರು B team the captain already ಬೈದೇರು. Star friends team the captain ಗೋಸ್ಕರ ವೆಯ್ಟ್ ಮಾಡ್ತಂದಿಲ್ಲ. ಶ್ರುತಿ, ಒಂದು ವಾಲಿಬಾಲ್ ಬ್ಯಾಚ್ ಆಯ್ಕೊಂಡೆ. ಥ್ರೋ ಬಾಲ್ ಆಂಡ್ ಬೊಕ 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 ಥ್ರೋ ಬಾಲ್ ದಾಳು. ಥ್ರೋ ಬಾಲ್ ಸೆಮಿ ಮಲ್ತೆ ಬೊಕ ಬಾಲ್ ಮಾಡ್ತೀವಿ. ಆ ಮಗಳು ಈತೇಟ ಏರ್ಲ ಬುಡಾತನೇ ಇಜ್ಜ. ಐದು ಜೋಕುಲು ಹುಷಾರಿತ್ತೆ. ಅಬ್ಬಾ. ಐಸ ಮೇರ್ನ ಬಾರ್ ಲಾಯ್ಕಿ ಓಯ್ ಮಿಥುನ್ ರೇ. ಹಾ, ಬಲ್ಲೆ. ಮೇರ್ನ ಬಾರ್ ಲಾಯ್ಕ್ ಮೇರ್ನ ಮಂಡೆ ಮೋನೆ ಒಂದು ಗೊತ್ತಾಬಜಿ ಪೂರ ಒಂಜಿ ಲೆಕ್ಕ ಆತನಿ. ಏರಿಗೆ ಅವು? ಯಾರು ಬತ್ತೀರು ತುಲಿ. ಹಾ. ಮಸ್ಕಿರಿ ಅತಿ ಇತ್ತಿನ ವಿಷಯ ಬನ್ನಿ ಅತಿ ಅತಿ. ಅರೆ ಮಾತ್ರ ಮೋನೆ ದಕ್ಕರ್ ಬಾರಿ ಒಂಜಿ ನಮಕನ ಒಂಜಿ ಚೊಂಬು ನೀರು ಯಾವ ಅರೆ ರಡ್ಡು ಚೊಂಬೋಡು ಆ ಓಳುನ್ ದಿಕ್ಕುನಪ್ಪ. ವಾಲಿಬಾಲ್ ಪಂದ್ಯಾಟದ ಸುರೂತ ಸೆಮಿಫೈನಲ್ ಮ್ಯಾಚ್ ಕುಂಬಕಂಟಿನಿ ಫ್ರೆಂಡ್ಸ್ ಎ ಬೊಕ್ಕ ಬಾಕ್ಯಾರ್ ಫ್ರೆಂಡ್ಸ್ ಮೊಕ್ಲ ನಡುಟು ನಡಪರುಂಡು. Volleyball semifinal match ಕುಂಬಕಂಟಿನಿ friends A ಬೊಕ್ಕ ಬಾಕ್ಯಾರ್ ಫ್ರೆಂಡ್ಸ್ ಈ ರಡ್ಡ್ ಟೀಮ್ the captains ನಗಲು ಟಾಸ್ ಪಾಡ್ರೆ ಅನೌನ್ಸ್ಮೆಂಟ್ ಕೌಂಟರ್ ದಡೆ ಬರು. ಕುಂಬಕಂಟಿನಿ ಫ್ರೆಂಡ್ಸ್ ಎ ಬೊಕ್ಕ ಬಾಕ್ಯಾರ್ ಫ್ರೆಂಡ್ಸ್ ಈ ರಡ್ಡ್ ಟೀಮ್ the captains. Hello, ಈ ಕಾರ್ಯಕ್ರಮದ ಭಾಗವಹಿಸದೆ ಕಾರ್ಯಕ್ರಮಕ್ಕೆ ಎಡ್ಡೆಪ್ಪುನ ಬಯಕೆ ನೆಂಚಿನ ಬೋಳ ಶ್ರೀನಿವಾಸ್ ಕಾಮತೆ ರಂಚನೆ ಪರ್ತಿಕುಮೇರು ಯುವರಾಜ್ ಶೆಟ್ರಿ ನನ್ ಕುಕ್ಕುಂದೂರು. ಹಾ, ಫಸ್ಟ್ ರಡ್ಡು ಜನ ಔಟ್. ಓಕೆ, ಲೆಫ್ಟ್ ಎಂಟ್ರಿ ಉಲಾಯ ಮಾಡು. ಒರೆ ವಿಜಿಲ್ ಅವು ಬಂತು. ಆ ನಿಕ್ಲ ರೆಫ್ರಿ ಬಲ್ಲಿ. ಓಕೆ ಓಕೆ. Hello hello, ಹಗ್ಗ ಜಗ್ಗಾಟ. ಅಕೇರಿಗಳನ್ನ ಉಡೇತಾರೆ ಇಜ್ಜ. ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟ ಪ್ರಥಮ ಪಂದ್ಯಾಟ ಯುವ ಸಂಗಮ ಕಾಂತಾವರ ಬಕ್ಕ ಉದಯ ಸ್ಕೋಟ್ಯಾನ್ ಅಭಿಮಾನಿ ಬಳಗ ಇರುವತ್ತೂರು ಕೊಳಕೆ ಸುರೂತ ಪಂದ್ಯಾಟ. ಯುವ ಸಂಗಮ ಕಾಂತ ಅವರ ಉದಯ ಸ್ಕೋಟೆನ ಅಭಿಮಾನಿ ಬಳಗ ಸುರೂತ ಪಂದ್ಯಾಟ ನಿಗಲಿ ತಯಾರಾವಣ. ಬಲ್ಲದ ಸ್ಪರ್ಧೆಗಳೇ ದಯವಿಟ್ಟು ಗಮನಿಸಲಿ ನಿಗಳಿಗೆ ಸ್ಪರ್ಧೆಗೆ ಇತ್ತಲ್ಲೇ ಯುವ ಸಂಗಮ ಕಾಂತಾವರ ಬೊಕ್ಕ ಉದಯ ಸ್ಕೋಟೆನ ಅಭಿಮಾನಿ ಬಳಗದಾಗಲೇ ಸುರೂತ ಪಂದ್ಯಾಟಕ್ಕೆ ತಯಾರದಿಪ್ಪಡು. ಎರಡನೇ ಪಂದ್ಯಾಟ ಶ್ರೀ ಜೈ ತುಳುನಾಡು ಫ್ರೆಂಡ್ಸ್ ಎ ಬೊಕ್ಕ ಗಡಿ ಫ್ರೆಂಡ್ಸ್ ಬೈಲೂರು ಬಿ. ಮೇಡ ಪಂತರಿಗೆ ಹಗ್ಗ ಜಗ್ಗಾಟಗೆ ಬಲ್ಲು ಕಟ್ರ ಮಾರ್ಕಿಂಗ್ ಮಲ್ಪರ ಈಕೆ ಗುಂಟದ ವ್ಯವಸ್ಥೆ ಬೋರ್ಡು. ಥ್ರೋ ಬಾಲ್. ಅದು ಥ್ರೋ ಬಾಲ್ಗೆ ಇದು ಬರ್ತದೆ ಕಾತು ಕಾತದ ನನ್ನ ಇಂಜಿನ ಅಂದು. ರಾಜ್ಯ ಮಟ್ಟಡ್ಲ ಇಲ್ಲಿ ಪುದರ್ನ ಪಡೆತದ ಈ ಊರುಗುಲ ಈ ಒಂಜಿ. ಗಿಚ್ಚಲಿ ಗಿಚ್ಚಲಿ ಅವರು ಅಡಗೆ ತುಲೆ. ಹಲೋ ಮಿಥುನ್. ಅಲ್ಲ, ಈ ಕೆಲವೊಂದು ಆಲ వాళ్ళ ಮೀನಿ ಕರೋಟಾಗಿ ಚಿಕ್ಕಗಿರಿ ಅದು ಆಲ ಮನೆ ಹಾಕಿರಿ ಅತ್ತೆ. ಕೆಲವೊಂದಾಗ ಮತ್ತೆ ಆ ಜೋರು ಮೀನಿ ಬಿಸಿರಿತ್ತು ನಾನೇ ಮಿತ್ತು ಗರ್ವ ಇತ್ತಿಂದ ಈ ಕಣ್ಣು ಕುಂಟು ಕಟ್ಟುಂಟುಲ್ಲಿ ವಾನ ಮನೆ ಮನೆ ಈ ಉಪ್ಪಾರ್ದ ಬರೋನಿಗೆ ಅಡೆಪ್ಪ ಬಾಯಿ ಕಟ್ಲಿಕ್ಕೆ. ಅರ್ನ ಮೂಂಕು ಕಣ್ಣು ಪೂರ ಬಂದಿ. ಅದು ಉಸುಲ್ ತೆಪ್ಪುನು. ಹಾಂ, ಆತುರೆ ಅಲ್ಲ, ನಿಗಿಲ ನಿಗಿಲ ಫ್ಯಾನ್ ನಿಗಿಲ. ಅಣ್ಣ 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 ಅಣ್ಣ, ಹಾಕೊಡ್ತಿ ಹಾಕೊಡ್ತಿ. ಸೆಕ್ ಇರ ಕರ್ರತ್ತು ಇರ ಆಗಲ ಮಂಡಿನೇ ದರ್ಬಾರ ವೈದ್ಯನ ಇರೇನು ಅಲ್ಲ, ಗಿಚ್ಚಾರನ ಅರ್ಥ ಅಂಟೆ ಕೊಡೋರು ಆನ ಮಂದೆ ಕಟ್ಟತೀನಿ. ವಾಲಿಬಾಲ್ ವಾಲಿಬಾಲ್. ನೇರಣ ರಗಾಲಿ ತಾನ್ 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 ತಾನ್. 17 ಮನೆದ ಮ್ಯಾಚ್, ಬೆಳ್ವಾಯಿ ಫ್ರೆಂಡ್ಸ್ ಎ ಬೊಕ್ಕ ಕುಂಬ ಕಂಟಿನಿ ಫ್ರೆಂಡ್ಸ್ ಬಿ. ಇದೊಟ್ಟು ರಡ್ಡು ತಂಡುಲು. ಆರು ಅದೇ ಜಸ್ಟ್ ಮಾರೆ. ಎಸ್, ನಮ್ಮ ಕೇಸರ್ ಕಬ್ಬದ ಹಂಚ್ಕೋಯ ಅಲ್ಪ ಗೇಮ್ಸ್ ಮಾತ್ರ ಯಾರು ನನ್ನ ಪಿದಾಡ್ನು ಅಲ್ಲ ನವೀನೇ ಬಸ್ ಮಾರೋದಿದ್ದಡಿ. ನನ್ನ ಇಲ್ಲ ಓಪನು. ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿಪ್ಪು. ನಾನು ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ವೆ. So take care, bye bye, see ya.